Pomen, betul kan nama pakai. Mudah wala teman wala. Nih. Apa pati ada? Udi gaya dulu. Ada? Daba. Mute one pe. Ai. ಇನ್ನ ಅಕ್ಕ ಒಟ್ಟು ಮಲ್ತೊಂದು ಇತ್ತೆ ಅಂದು ಯಾನ್ ಕಾತೊಂದು ಎತ್ತೆ ತಿಗಲೆ ಬಡ ಪುಂಡಿಂಕ್ ಕುಡ್ಲದ ಪೊನ್ನುಲೆಂದು ನಗ ಹಾಯ್ ಪುಂಡಿಂಕ್ ಎಂಚ ಉಲ್ಲರಿದ್ದೆ ಸೌಖ್ಯ ತೋಜ ನಮೋ ಒಂಜೇ ದಿನ ಟಾಯಿಂದುಲ್ಲಗೇನ್ ದಾಲೆಜ್ಜಿ ಬಚ್ಚಿದು ಒನಸಿಜ್ಜಿ ದಾಲೆಜ್ಜಿ ಮಸ್ತ್ ಅಂದಾದಿತ್ತನು ಅವು ಮೈಗ್ರೀನ್ಗೆ ಶೋಭಾ ಎಂಚ ಚೌತಿ ಮತ್ತೆ ಗಮ್ಮತ್ ಸೇರ್ತಿ ಪೊರ್ಲು ದಾದ ಪೊರ್ಲು ಓರೆಬರು ಸಪ್ರ ತಿಂದುಲ್ಲಯ್ಯ ದಾಲೆಜ್ಜಿ ಗುಂಡು ಇತ್ತನು ಸಪ್ರಾಯಿ ಮುಂಜೆ ಎಂಚ ಈ ಸತಿಗ ನಿಗಲ ಚೌತಿ ಮಾತ ಗಮ್ಮತ ಎಂಗಲ ಮೂಡೆ ಆತಿಜಿ ಅಂದ ಮುಲ್ಕಂದು ದೀತೀನಿ ನಾವಡ ಆತಿ ಎಲ್ಲ ಕಾಂಡಿ ನಿಖಿಲಿ ಎಂಜ ಮೂಡೇನ ಕೊಟ್ಟಿಗೇನ ಇಡ್ಲಿಯ ಇನಿ ಓಲ ಅಚ್ಚು ಮಕ್ಕಳು ಕವಿತಾ ನಕಲು ಮಾತಾ ಇಜ್ಜೇರು ಗಜವದನ ಬೇಡುವೆ ಗೌರಿ ತನಯ ಬಾ ಗಣಪತಿ ಪತ್ತೊಂದೇ ಬತ್ತೇರು ಗೀತ ಅಲ್ಲ ಅಂದು ಪೊರ್ಲು ಪುದಾರ್ ಗೀತ ಇರ್ನ ಒಂದು ಬೆಸ್ಟ್ ಶೋಕ್ ಪುದಾರ್ ಹೆಂಗ್ ಮಸ್ತ್ ಇಷ್ಟ ಈ ಪುದಾರ್ ಗೀತಾ ಆಟೋ ಡ್ರೈವರ್ ಹಾಯ್ ಗೀತಾ ಎಂಚೊಲ್ಲರು ಕೋಡೆ ಯೋಗೀಶ ಬರಂದುಂಡತ ಯೋಗೀಶ ಬೈದಿನೇ ಇಜ್ಜಿ ಶೋಭಕ್ಕೆ ಏನಂದಿತ್ತೀನಿ ನೀನು ಯೋಗೀಶ ಉಜ್ಜಿ ಬುದ್ಧಾಯ ಪಂಡ ಗೀತಾ ಬೈಜ್ಜಿ ರಿಕ್ಷಾರ್ಲೆ ತೊಂಬೈಜ್ಜಿ ರಾಜು KS 69303 ಹಾಯ್ ಬೆಲೆ ಗೀತಾ ಎಂಚ ಈ ಸರ್ತಿ ಮೂಡನ ಕೊಟ್ಟಿಗೆನಾ ಶೋಭಾ ಮೂಡನ ಕೊಟ್ಟಿಗೆನಾ ಗೌಜಿಯಾ ಗಮ್ಮತ್ತುಂಡ ಬರಚಿ ಪಂಡ ರೆಡ್ಡ ಅಂಡ್ ಇನಿ ಬರ್ಪೆ ಶೋಭಾ ಇನಿ ಆಂಟಿ ಮರ್ಲೆ ಗ್ಯಾರಂಟಿ ಬರ್ಪೆ ಅವ ತುಲ ಇನಿ ಆಂಟಿ ಮರ್ಲೆ ಬರ್ಪೆ ಮೂಡೆ ಎನ್ನಲ ಆತಜಿ ಕಂತು ದೀತನ್ ತೊಟ್ಟೆಡು ನನ ಎಲ್ಲ ಕಾಂಡೆ ಇನಿ ಕಡೆ ದೀಪಿನಿ ಬಯ್ಯಾಗ ಎಲ್ಲ ಕಾಂಡೆ ಮನ್ಪುನಿ ಅವನ್ ಮೂಡೆ ಮಂತನ ಅವನ್ ಮೂಜಿ ದಿನ ತಿಂಡ್ರದ ಮಂಡೆ ಬೆಚ್ಚಿಜ್ಜಿಲ್ಲ ಲಕ್ಕ ತಿಂಡ್ರ ಮನ್ಪೋಡು ಉಂಡು ಫ್ರಿಡ್ಜ್ ತೀಂಡ ಅಲ್ತು ಬೊಕ್ಕ ಅವಿನಂಜಿ ಬೇಯ್ಪಂಡ ಕಮನದ ಶೋಕಾಪು ಹಾಯ್ ಗೀತಾ ಹಾಯ್ ಪನೊಂದುಲ್ಲೇರು ಶೋಭಾ ಹಾಯ್ ಪನೊಂದುಪ್ಪುನು ಉಲ್ಲೇರ ಜನ ಬರ್ಪುಜೇರು ಇತ್ತು ಕೆಲವುಲ್ಲ ನೀ ಸಚ್ಚುಲ ಬರೋಡು ನೀ ಸಚ್ಚುಲ ಲೆತ್ತಂಬಲ್ಲೇವ ಗೀತಾ ಇನ್ನು ಬಾಡಿಗೆ ಹ್ಯಾಂಗ್ ಕೊರ್ಪೆ ರಿಕ್ಷಾದ ಬಾಡಿಗೆ ಹ್ಯಾಂಗ್ ಕೊರ್ಪೆ ಹಾಗೆ ಏ ಕೋಡೆ ಬೈಜಿ ಗೀತ ಯಾನ್ ಫೇಸ್ ಲೈವ್ ಮಂದಿ ಜನನೇ ಇಜ್ಜಿ ಎನ್ನ ಮೋನೆ ತೂ ಒಂದು ಏರ್ಲ ಬರ್ಪುಜೀರಿಗೆ ಯಾನ್ ಬೇಕು ಎನ್ಮದು ಒರ್ಮರೆ ಪತ್ಕಂಡ ಪೋತೇನ್ ಎನ್ನ ಕಡೆ ದಿನ ಉಂಡು ದಾದೇಕು ಇಡ್ಲಿ ಕಡೆ ದಿನ ಇಟ್ಟರು ಮೂಡೆಗ ಉರ್ದು ದೋಸೆ ಓಕೆ ಮೂಡೆ ಮನ್ಪೆರೆಜ್ಜ ಮೂಡೆ ಇಜ್ಜ ಮನ್ಪೆರ ಯಾನ ತೂತುಜಿ ದಾದೇನ್ ಕೋಡ ಲೈವಿಗೆ ಬೈಜರ್ ಅಂದು ಕೋಡ ಲೈವಿಗೆ ಬೈಜರ್
ಮೂಡೆ ಇಡ್ಲಿ ತಿನ್ಪುಜೇರು ಮುಲ್ಪ ಅಂದ ಎಂಕ್ ಬಾರಿ ಇಷ್ಟ ಈ ಮೂಡೆ ಇಡ್ಲಿ ಕೊಟ್ಟಿಗೆ ಮಾತ ದೋಸೆ ಪುರ ಕೋಡೆ ಬೈಜ ಅಂದ್ ಗೊತ್ತಾಣ ಎಂಕ್ ಒರ್ತಿಗೆ ದಾದೇಕ್ ಮಲ್ಲೆಜಿ ಉರ್ದು ದೋಸೆ ಮಂತ್ ಚಟ್ನಿ ಮಂತಿಂದ ಲಾಯ್ಕ ಅಮ್ಮ ಮಗ ಕಾಪುಜಿ ಮೂಡೆನಾ ದೋಸೆ ಅಂಡ ಎಂಗ್ಲೆ ಮೂಡೆ ಅವಡು ಅಷ್ಟೇ ಮಿದ 4 ದಿನ ಬತ್ತನ ಎಂಕ್ ಮಂಡೆ ಚೆಜ್ಜಿ ಕಾಂಡೆ ಒಂಜೇನು ಚಟ್ನಿ ಮಂತ್ ಮುರ್ಕ ತಿಂಡ ಲಾಯ್ಕ ಎಲ್ಲೇ ಚೌತಿ ದೋಸೆ ಓಕೆ ಓಕೆ ದೋಸೆನಾ ಅಲ್ಲ ಕೇಶವನ ಬತ್ತೇರು ಬತ್ತೆರ ಮಾತೆರ್ಲ ಇಜ್ಜಿ ಇಜ್ಜಿ ಕೇಶವನ ಬಲೆ ಮಾತೆರ್ಲ ಬರೊಂದುಲ್ಲೇರು ಇಂದೇರು ಗಣಪತಿ ಜಿಯನ್ ಹಾಯ್ ಬೇಬಿ ಒಬ್ಬೋ ದೇವರೇ ಎಂದು ಬೇಬಿ ಬತ್ತನತ್ತೆ ಗಣಪತಿ ಬತ್ತೇರು ಮಾರೆ ಗಣಪತಿ ಏನಲ್ಲೇ ಪುನಃ ಹಾಯ್ ಬೇಬಿಗೆ ಹಾಯ್ ಬೇಬಿ ಗಣಪತಿ ಕೊಂಚ ಆತ್ಲ ಮೋಕೆ ಶೋಭಾ ಅಮ್ಮ ಬಾಯಿ ಕೊರ್ಲೆ ಶೋಭಾ ಅಮ್ಮ ಮಗನ ಬಾಯಿ ಕೊರ್ಲೆ ಮೂಡೆನಾ ಅಲ್ಲ ಮುಲ್ತಲ್ಲ ಗಣಪತಿ ಬರ್ತದೆ ಆಯ್ ಬೇಬಿಗೆ ಹಲೋ ಗಣಪತಿ ಎಂಗ್ಲಿ ನೆರ್ರಾಪ ಜೀರೆಗೆ ದಾಯ ಪಂಡ ಪುದರ್ ದೀತೀನಿ ದೇವೇರ್ನ ತಾತದ ನೆರ್ ಪೂಜೆ ಎಂಕುಲ್ ಏರಿಂದ ಪಲ್ಲೆ ಇನಿ ಪಾತರ್ರೆಜ್ಜಿ ರಮೇಶ್ ರಾವ್ಗೆ ಹಾಯ್ ಮೇಡಮ್ ಹಾಯ್ ರಮೇಶ್ ಅವರೇ ಹೇಗಿದ್ದೀರಾ ಅವರ್ ಯು ಬನ್ನಿ ಬನ್ನಿ ಲೈಕ್ ಕೊಡಿ ಈ ಗಣಪತಿ ನೊಂಜಿ ಬ್ಯಾತೆ ಮಾರ ಕಾರ್ಮ ಗಣಪತಿ ಎಲ್ಲ ಬರೋಡು ನೀರು ಪಾಡುವೆ ಸತ್ಯ ಎಲ್ಲ ಮುಲ್ ಗಣಪತಿ ತೂಲೆಗೀತ ಶೋಭಾ ಮುಲ್ ತೂಲೆಗೆ ಒಂಚೂರು ಗಣಪತಿನ ತೂಲೆಗೆ ಸುರುಟು ಸ್ಟಾರ್ಟ್ ಆನಿಂಕ್ ಗಣಪತಿ ಇತ್ತೆ ಗಣಪತಿಗೆ ನೆರ್ರ ಹೆಜ್ಜಿ ಮಾರತ್ತೆ ನೆರ್ನ ತಪ್ಪ ಗಣಪತಿ ನೆಲ್ಲಕ್ಕೆ ತುಂಬ ನೀರು ಪಾಡುವೆನ್ ಗೌರಮ್ಮ ಬತ್ತಿರ ಅಂಚ ಗಣಪತಿ ಲೆಪ್ಪುನಿ ಅವಳು ತೂಲೆಗೆ ಕೇಶವನ್ ಅವಳು ತೂಲೆಗೆ ಬ್ಲೂ ಮತ್ತು ಪಿನ್ ಮಾಡಿ ಪ್ಲೀಸ್ ಮೇಡಮ್ ಚಾನಲ್ ಇದೆಯಾ ಓಕೆ ನಾನು ಮಾಡ್ತೇನೆ ಚಾನಲ್ ಉಂಟಾ ನಿಮ್ಮದು ಬ್ಲೂ ಮಾಡಿದೆ ಆಯ್ತಾ ಲೈಕ್ ಕೊಡಿ ನೀವು ಲೈಕೇ ಕೊಟ್ಟಿಲ್ಲ ಮತ್ತೆ ಎಂತ ಗೊತ್ತುಂಟಾ ಇದು ಗಣಪತಿ ಯಾರು ಓ ನೀವು ಕನ್ನಡದವರಾ ಹಾಂ ಅಲ್ಲ ನೀವು ಗಣಪತಿ ಅವರೇ ಅದು ಯಾಕೆ ನೀವು ಆ ಥರ ಮಾತಾಡೋದು ಒಳ್ಳೆ ಮಾತಾಡಿ ಆಯ್ತಾ ಇವತ್ತು ಗೌರಿ ಹಬ್ಬ ನಾಳೆ ಚೌತಿ ದೀಕ್ಷಾ ಬತ್ತೇರ್ ಹಾಯ್ ಕೊಟ್ಟೆ ಮೇಡಮ್ ಥ್ಯಾಂಕ್ ಯು ದೀಕ್ಷಾ ಲೈಕ್ ಕೊಡಿ ಗಣಪತಿಗೆ ಮದಿಮೆ ಇಜ್ಜತ ಬೊಗದಾಯ ಲವ್ ಮರ್ ಲೈಕ್ ಎಲ್ಲ ಮದಿಮೆ ಇಜ್ಜೆ ಬೊಕ್ಕ ಗಣಪತಿ ಮದಿಮೆ ಆತನ ಮಾರ ಏರ್ ಬನ್ನಿ ಆತಿಜಿಂದು ಎಂಗ್ಲೆಲ್ಲ ಇದೀರಿ ಎಂಗ್ಳು ಪೋತ ಶೋಭಾ ಎಗೆಷ್ಟು ಮಾತ ಬರೋದಿಲ್ಲೇರು ಒಂಚೂರು ಬೇಗ ಬಲ್ಲ ಪೀಪಲ್ ಬಿಹೇವ್ ಅಂದ್ರ ಆ ತೂಲ ಮರ್ಲಗಟ್ಟುನಕು ಪಡಿಯೇ ಬರಿಟ್ ಮನಿ ಪೊರ್ಚಿ ಗೀತಾ ಆಟೋ ಡ್ರೈವರ್ ಪೋನಾಗ ಲೆತ್ತೊಂದು ಪೋಪೇರು ಎಂಕ ಉಂದೆನೆ ಪಿಜ್ಜಿ ಗೀತಾ ಲೆತ್ತೊಂಪೋಲೆ ಅವ ದೀಕ್ಷಾ ಲೈಕ್ ಡನ್ ಮೇಡಮ್ ಗಣಪತಿ ಹಬ್ಬದ ಶುಭಾಶಯಗಳು ನಿಮಗೂ ಕೂಡ ಗಣಪತಿ ಹಬ್ಬದ ಶುಭಾಶಯಗಳು ಹಬ್ಬ ಜೋರ ನಿಮಗೆ ನೀವು ಎಲ್ಲಿಯವರು ಯಪ್ಪ ದೇವ ಎಂಕ ಒಂದು ದಾಯಿಗ್ ಒಂಚೂರು ಲೆತ್ತಂಪೊಲ್ಲೆ ಏನ್ ಕಾಸು ಕೊರ್ಪೆ ಬೊಕ್ಕೊಂಜಾಕ ಬತ್ತೇರು ಒಲ್ಲೆರು ಬೆಳದಿಂಗಳು ಸಪೋರ್ಟ್ ಹಾಯ್ ಹಾಯ್ ಹರಿಣಿ ಗಣೇಶ ಹಬ್ಬದ ಶುಭಾಶಯಗಳು ಆಂಡಪುರ ಇರ್ನ ಬೇಲೆ ಆಯ್ ಕೇಶವನ್ನ ಬೇಲೆ ಆಂಡ ಹರಿಣಿ ಓ ಗೀತಾ ನೆನಪುಪ್ಪುಜಿ ಅವಂಚೆನೆ
ನಿಗ್ಲೇ ನಾನೇ ಪಿಪ್ಪುಜಿ ಬಿಡ್ಲೆ ಏನಡಲ್ಲ ಅವು ಮಲ್ಪೆರಪ್ಪ ಅನ್ವಿ ಈರ್ಲಾಗ ಮನ್ಪುಜಿ ರಿಕ್ಷರ್ಗೊಂದು ಕಡಲೆ ಬಾಡ್ಲೆ ಅಂತ ಗಣಪತಿ ದಕ್ಕುறது ಏರಿಗೆ ದಾದ ಕಜಿಪು ಏರಿಗೆ ಎಂಕ ಶೋಭಾ ಎಂಕ ಎಂಕ್ ಸೊಪ್ಪು ಉಪ್ಪು ಕರಿ ಟೊಮೆಟೊ ಸಾರು ದಾದಿ ಇಜ್ಜಿ ಈರಡು ಯಾಪತ್ತಿಕ್ಕದನ್ ಮಾರ ಒಂಜಿ ಯಾನ್ ಕಾಪುರಿ ಒಂಜಿ ಕಾಲ್ ಬಿಡ್ಚಿ ಒಂಜಿ ವಾಟ್ಸಪ್ ಒಂಜಿ ಹಾಯ್ ಬಂದು ಮೆಸೇಜ್ ಅಲ್ಲ ಮಂದುವಾರ ಇರು ಮುರಾಣಿ ಯೋಗೀಶನ್ ಲೆತ್ತೊಂದು ಪೋತಾರು ಏರು ಆಟೋ ಡ್ರೈವರ ಯೋಗೀಶನ್ ಲೆತ್ತೊಂದು ಪೋತಾರ ಒಂದು ಮಾರ್ರೆ ಯಾರು ಕೊನೆ ಬಗ್ಗೆ ಇನಿ ಇಜ್ಜಿ ಇನಿ ಬೇತಾಯ ಬೈದೆ ಇತ್ತೆ ಕೊರ್ಪೆ ದಾದೇನು ಮೂಡೆನಾ ಮೂಡೆ ಬಂದಾರ ಅರಿನಿ ಇತ್ತೆ ಮಲ್ಪೆ ಅರಿನಿ ಮೂಡೆ ಬಂದಾರ ಅಯ್ಯನಿತ್ತೆ ಬೈಯಾಗ ಬೊಲ್ಲಾಡು ಬುಡ್ಕ ಬೈಯಾಗ ಹತ್ತು ಶೋಭ ಎಲ್ಲ ನಮ್ಮ ಗಣಪತಿನ ಕೊನನಾಗ ನಮ್ಮ ಕೊನಕ ಒಟ್ಟಿಗೆ ಅಂಚ ಗೀತನ ರಿಕ್ಷಾ ಲೆಪ್ಪುಗ ಒಟ್ಟಿಗೆ ಕೊನಕ ಬಕ ಕೊಂದು ಗಣಪತಿ ಪಪ್ಪ ಮೂರೇ ಬನ್ ಬಿನೀರು ದಕ್ಕಗ ವಾಕಾಡ್ಲಗ ಅಂಚ ಗೀತಲ ತಂಪು ಪೇರು ಬೊಲ್ಲಡು ಬತ್ ಪೋಂಡ ಕೂಡ ಆಮೆತ ಬೊಲ್ಲಡು ಬಿರ ಬರು ಇನಿ ಕವಿತೆ ಇಜ್ಜಿ ಹೌದಾದ ಆನೆದ ಕಿನ್ನಿಯ ಕೊನದು ಬಯರ ಓಲಾವಡಂಚು ಪದ ಪೋಪಿನ್ ಕೊನದು ಕಡ್ಲು ಪಾಡ್ಗ ಇನಿ ಕವಿತೆ ಇಜ್ಜಿ ಪ್ರವೀಣ್ ಇಜ್ಜಿ ಸಚ್ ಇಜ್ಜಿ ವನಿತ ಬರ್ಬೇರು ಪೂರ ಜೈದಿರ ನಾನು ಫೋನ್ ಮಂತ್ ಪಂತೆ ಮಾರ ಸುದ್ದಿ ಇಜ್ಜಿ ಆಲ ಬರ್ತೀನಿ ಕವಿತಾ ಬತ್ತೇರು ಬಂದರು ಕವಿತಾ ಬಂದರು ದೀಕ್ಷಾ ಲೈಕ್ ಹೊರದು ಪೋಯರು ಇನಿ ಪ್ರವೀಣ್ ಬರಾಯರು ಯಾನ್ ಬನ್ನಗನೇ ಎನ್ನ ಸುದ್ದಿ ತೆತ್ತಾರ ಐಕೆ ಬರ್ಪ ಬಂಡದೆ ಶೋಭಾ ಬೈದೇರೆ ಫಸ್ಟ್ ಬತ್ತೀನಿ ಶೋಭಾ ದಾನೆ ಎಡ್ಡೆ ಫಸ್ಟ್ ಬತ್ತೀನಿ ಶೋಭಾ ಅಲ್ತ ಪಕ್ಕ ಬತ್ತೀನಿ ಗೀತಾ ಅಲ್ತ ಕೆಲವು ಬತ್ತಿಂದ ಹೆಚ್ಚು ಏರ ಒಂಜಿ ಐ ಲವ್ ಯು ಬತ್ತನೆ ಹೆಂಗ್ ಗಣಪತಿ ಬಂದರು ಕವಿತಾ ಬಂದರು ಅದೇ ಕವಿತಾ ಒಂಜಿ ಬತ್ತನ್ ಗಣಪತಿ ಹೆಂಗ್ ಕೈ ಬನ್ನಿನತ ತೂಲಾ ಅಚ್ಚು ಮೆತ್ತೆ ತಿರ್ತದ ತುಲಾ ಗಣಪತಿಗೆ ಐ ಲವ್ ಯು ಹಾಯ್ ಕವಿತಾ ಅಲ್ಲ ಶೋಭನ ಹಾಯ್ ಕವಿತಾ ಚೌತಿ ಗಮ್ಮತ ಮಾತೆರೆಗಳ ಬೇಬಿ ಫಸ್ಟದ ಬೇಬಿ ಹಾಯ್ ಬೇಬಿ ಅಲ್ತಿರ್ ಬೊಕ್ಕ ಕವಿತಾ ಕವಿತಾ ಅತ್ತ ಸಾರಿ ಹಾಯ್ ಬೇಬಿ ಬೊಕ್ಕದ ಐ ಲವ್ ಯು ಬತ್ತೇನು ಪಾಡಂಚ ಅವೇ ಓ ಗೀತಕ್ಕ ಸಾಂಗ್ ಪಂಡಿರಂದು ದೇವೆನ್ನ ಗಜಪ್ಗನೆ ಹಾಯ್ ಶೋಭಕ್ಕ ಪ್ರವೀಣ್ ಹಾಯ್ ಹಿಂಗೆ ದಾಯೆ ಗಾಯೆ ಮರ್ಲೆ ಬೇಬಿ ಮರ್ಲೆ ಸರಿಜ್ಜಿ ನನ್ನೆ ಬತ್ತೇರು ಪ್ರವೀಣ್ ಅನ್ನೆ ಬತ್ತೇರು ಅಣ್ಣಯ್ಯ ಬಾರು ಅಮ್ಮನ ಮಡಿಲು ಸೇರು ಹಾಯ್ ಚೇತನ್ ಆಚಾರ್ಯ ಬಲೆ ಇದಕ್ಕೆ ಕಾತುಗುಲ್ದೀನಿ ಹಿಂಗೆಲ್ಲ ವನಿ ತಕ್ಕದಾನೆ ಲೇಟಿನಿ ಇನಿ ಶೋಭಾ ಬೇಗ ಅಡಿಗೆ ಮಂತದ ಕಾತುಗುಲ್ದೀನಿ ಕೊಡಕ್ಕಂತ ತೂತುಜಿಗೆ ಐಕಿನಿ ಬೇಗ ಬತ್ತು ಫಸ್ಟ್ ಲೈವ್ ಬನ್ನಗನೆ ಶೋಭಾ ಎಂಟ್ರಿ ಮತ್ತೆ ಎಂಚೊಲ್ಲರ್ಗೆ ಅಂದು ಪಚ್ಚು ಸಚ್ಚು ಒಲೆರು ಪಚ್ಚು ಸಚ್ಚು ಒಲ್ಲ ತೆಟ್ಟಂದು ಆತವಲು ಇಂಚೆ ಉಲ್ಲರ್ ಮಾತ ಆಂಡ ವನಸು ಇಜ್ಜಿ ಚೇತನ್ ನನ ವನಸು ಆವಡು ಪಂಡ ಒಂತೆ ಲೇಟ್ ತರಕಾರಿ ಅತೆ ಶ್ರೇಯ ಆರ್ಮಿ ಕುಟುಂಬ ಸೆ ಹಾಯ್ ಶ್ರೇಯ ಆರ್ಮಿ ಕುಟುಂಬ ಹೆಲೋ ಎಂಚೊಲ್ಲರು ಸೌಖ್ಯ ಲೈಕ್ ಡನ್ ಜೂರ್ ಕಾರ್ತಿಕ್ ಪುತ್ತೂರು ಇನಿ ಬಾರಿ ಅಪೂರ್ವ ಮಾರ್ರೆ ಕಾರ್ತಿಕ್ ಪುತ್ತೂರು ಬಸ್ಸನೆ ಬತ್ತೀರಿ ಬರೋಂದುಂಡು ಬರ್ಸ ಕಾರ್ತಿಕ್ ಕೆವಿ ಎನಡ ಪನಂದೆ ಬತ್ತಿನ ಶ್ರೇಯ ಅದು ಉಲ್ತಾ ಶ್ರೇಯ ಆರ್ಮಿ
ಬರ್ಸ ಬೊಲ್ಲ ಓಲು ಓಲ್ ಬರ್ಸ ಕಾರ್ತಿಕ್ ಒಂಜಿ ಲೈಕ್ ಕೊರ್ಲೆ. ನಮ್ಮ ಕೊಡಗು, ನೀವು ಕೊಡಗುನವರ ಹೌದಾ? ಸೇ ಹಾಯ್. ಅಲ್ಲೇ ತುಲೆ ಶ್ರೇಯ ಆರ್ಮಿ ಬತ್ತೇರು ಕೊಡಗದಾರ ತುಲೆ ಇತ್ತೆ ಮಿನಿ ಲೈವ್ಡು ಇಜ್ಜಿಂಡ ಬೊಲ್ಲಡು ಪೋಯ ಎನ್ನಿಲ್ ಏರು ಏರು ಎಂಕೊಂಜಿ ಬ್ಲೂ ಕೊರ್ಲೆಕ್ಕ. ಓಕೆ ರೇ ಚಾನಲ್ ಉಂಡೆ ಆರ್ಮಿ ಕೊರಿಯಾವೇನೆ ಬ್ಲೂ ಯಾನಿ ಇದು ಬೈದರಂದು ಎನ್ನಿನಿ. ಕಾರ್ತಿಕ್ ಐಸ್ ಕ್ರೀಮ್ ಕನ್ನದರೆ ಏರ್ದೆ ಕಾರ್ತಿಕವು ಪುತ್ತೂರತ ಯಾನೀರು ಬನ್ನಾಗ ಬತ್ತಿನ ಆತೆ. ಉಂಡು. ಓಕೆ ಓಕೆ ಇಂಕ್ ಕಾಲ್ ಬತ್ತಂಡು. ಥ್ಯಾಂಕ್ ಯು ಪ್ರವೀಣ್ ಅಣ್ಣೋ ಹಾಯ್. ಎಲ್ಲ ಚೌತಿಗೆ ನಮ್ಮ ಡ್ಯಾನ್ಸ್ ಮಲ್ಪುಗನಾ? ಓಕೆ ಯಾನ್ ರೆಡಿ ಓಲ್ ಮಲ್ಪುಗ. ಬರ್ಪುಂಡ ನಿಕ್ಕು ಓದೋದೆ ಬರ್ಪುನಿಯಾನ ಆತ. ಶ್ರೇಯ ಸೂಪರ್ ಸೂಪರ್. ವನಸಾಂಡೆ ವನಸಾತಿಜ್ಜಿ ಶ್ರೇಯ ನನ್ನ ಆವೋಡು ಎಂಗಲ್ ಲೈವ್ಗೆ ಪೋಯಿಂದು ಅಂಚನ ಪಂಡದು ಬರೋಡಾ ದೀಪ ಎಮ್ಮಸುಂಟು. ಮೆಸೇಜ್ ಪಾಡ್ಯಾರಾ ತೂಪ್ಯಾನ್ ಬೊಕ್ಕ ಮೆಸೇಜ್ ಮನ್ಪಂಚನ. ಸೂಪರ್. ಬರ್ಪರ ಗೀತಕ್ಕ ಒಟ್ಟಿಗೆ ನಲಿಪುಗ ಎಲ್ಲ ಎಂಗ್ಲೆಗ್ ಗಣಪತಿ ಕೊನ್ನನಾಗ ಬರ್ಪರ ಗೀತಕ್ಕ ನಮ್ಮ ಪೋಯ ನಲಿಪುಗನ. ಲೇ ಶ್ರೇಯ ಹಾಯ್ಗೆ ಹಾಯ್ ಅರಿನಕ್ಕ ಅರಿನ್ ಬೈದೇರ್ ಸೇ ಹಾಯ್ ಅಕ್ಕ ಅಕ್ಕ ಹಾಯ್ ಶ್ರೇಯಾ ಸಿಸ್ ಹಾಯ್ ಶ್ರೇಯಸಿಸ್ ದಾದೆ ಫಸ್ಟ್ ಓದಲೇ ಮಾರ್ರೆ. ಓ ರಾಮ ಯಾನು ಓದೊಂದಿಲ್ಲ ಇದು ದಾದೆ ಬರೀತೀನಿ ಈ ಪೊಂಜೋ ಓನ ಮುಂದೆ ಪೊಂಜೋ ಮಾರ್ರೆ. ಎಲ್ಲ ಚೌತಿಗೆ ನಮ್ಮ ಡ್ಯಾನ್ಸ್ ಮಲ್ಪುಗನ ಆತೇತ ಅವೇನೇನು ಮಲ್ಪುಗ. ಯಾನು ಮೆಗ್ದಿಡ ಪಾತೆರೊಂದು ಬತ್ತೀನಿ ಲೈವ್ಗು. ಈರಂತೆ ಫಾಸ್ಟ್ ಓದೋಡು ಅವು ಬರ್ಪಿನೇ ಲೇಟ್ ಶೋಭಾ ಇಂಕ್ ಫಸ್ಟ್ ನಿಕ್ಲೇ ತೋಜುನು ಬಕ್ಕ ಇಂಕ್ ತೋಜುನು. ಓಕೆ ಸೂಪರ್ ಸೂಪರ್. ಹರಿನಕ್ಕ ಕಂಗ್ರಾಟ್ಸ್ ಅಂದಾರ ನಮ್ಮೋನು ಮಂಡೇಸ್ ಆಂಡಿಗೆ. ಸೂಪರ್ ಸೂಪರ್ ಸೂಪರ್. ನಮಲ ಅಂಚೆ ಅರ್ನ ಪಿರೋಡೆ ನಮಲ ಪೊಯ್ ಅರ್ದುಂಬುಡು ಪೊಯ್ ನಮ್ಮ ಅರ್ನ ಪಿರೋಡೆ ಪೊಯ್ ಅತೇರಿನಿ. ಸೂಪರ್. ಇನಿ ನ್ಯೂ ಮೆಂಬರ್ಸ್ ಉಲ್ಲೆ ನ್ಯೂ ಮೆಂಬರ್ಸ್ ಉಳ್ಳೇರು ಒಂಜಿ ಶ್ರೇಯ ಮೂಜನ ಬತ್ತೇರು ಮಾರೆ ಒರಿ ಬೇಬಿ ಒಂಜೆನ್ನ ಬೇಬಿ ಬೈದನು. ಥ್ಯಾಂಕ್ ಯು ಒಂಜೆನ್ನ ಬೇಬಿ ಬೈದನು ಅಕಡೆ ಪೋಂಡು ಗಣಪತಿ ಬತ್ತಿನೋ ಅಂದಿಯೇ ದಾದಿ ಗೊತ್ತಿನ ಯಾರಿನಿ ಎಕಡೊಂಜಿ ಬತ್ತಂದು ಗಣಪತಿಗೆ ಗಣಪತಿ ಬತ್ತನು ಬೇಬಿ ಎಂಕ್ಲ ಸಪೋರ್ಟ್ ಮಲ್ಪಿ. ಓಕೆ ಶಯ ಈರ್ ಎಂಕ್ ಕಮೆಂಟ್ ಪಾಡ್ಲೇವಿ ಹೆಂಗೆ ಗೊತ್ತಾಪುಜಿ ನೆಟ್ ಸಬ್ಸ್ಕ್ರೈಬ್ ಆಪುಜ ಅಂದಿಯೇ ದಾದಿ ಗೊತ್ತುಂಡು ಈರ್ ಹಿಂಗೆ ಓವನ್ಲೆ ವೀಡಿಯೋ ಡಿಜನ್ ಶಾರ್ಟ್ ವೀಡಿಯೋ ಒಂಜಿ ಕಮೆಂಟ್ ಪಾಡ್ಲೆ ಯಾನಿರೇನು ತೂದು ಯಾನ ಇರೆಗ್ ಸಪೋರ್ಟ್ ಮನ್ಪೇವೆ ಅಂದ ಕಜಿಪು ದಾದ ಏರೆಗೆ ಎಂಕ ಏರೆ ಕಜಿಪಿಗೆ ಎನ್ನಿ ಓಗೆ ಓಕೆ. ಎಂತ ಕರಿ ಬಿಳಿಗೊಬ್ಬು ನಲಿಪ್ಪುಗನ ನಮ್ಮ ಚಡ್ಡಿ ಪಾಡ್ಲೆ. ಓಕೆ ಅಕ್ಕ ಸುರುಟಿ ಈರ್ ಪಾಡ್ನ ಎಂಕುಲು ಪಾಡುವ ಗೀತಾ ಸುರುಟಿ ಈರ್ ಪಾಡ್ಲೆ ಎಂಕುಲು ಪಾಡುವ ಪಿರೋಡು. ಶೋಭಕ್ಕ ಇನಿ ವೆಜ್ ಸೂಪರ್. ಫಾಸ್ಟ್ ಓದಡು ದಾದಿ ಗೊತ್ತುನ ಎಂಕ ಆತೆಟೆ ಉಂತುನ ಫಸ್ಟ್ ನಿಕ್ಲೆ ಪಾಡ್ನ ಮಿತಿ ಮಿತಿ ಪೋಂದಿಜ್ಜಿ ಆತೆಟೆ ಉಂತುಂಡು ಗಣಪತಿನ ನೆರ್ರೆಗ್ ಬಿಡ್ಲೆ ಗಣಪತಿನ ನೀರಿಗೆ ಬಿಡ್ಲೆ ಅವೆಲ್ಲ ಎಂಕೆಲ್ಲ ವೆಜ್ ಎಂಕ್ಲೆಗಳ ಎಲ್ಲ ವೆಜ್ಜೆ ಕಡ್ಲೆ ಪದಂಗಿ ಬಟಾಟೆ ಬೊಕ್ಕ ತೇವು ಬದುಪೆ ಊರುಂಡಿಲ್ಲ ಬಲೆ ಮಾತ ಬಲೆ ಇಲ್ಲಗ ಬಲೆ
ಸೂಪರ್ ಸೂಪರ್ ಬೆಳದಿಂಗಳು ಥ್ಯಾಂಕ್ ಯು. ಅರೆ ನೀರ್ನ ದಾಂಡ ಗೂಗಲ್ ಪಿನ್ ಬರ್ತಡ ಎಂಕೊಂಜ ಅವು ಎಂಚ ಮನ್ಪುನಿ ಬಂದು ಬೊಕ್ಕ ಅನ್ಕೇನು ಅವೆ ಪಲ್ಲೆ ಎಂಕವೇ ಸೂಪರ್ ಸೂಪರ್ ಓ ಬರ್ಸ ಜೋರು ಬರ್ಸ ಮುಲು ಸೂಪರ್ ಸೂಪರ್ ಶ್ರೇಯಾಮಿ ಸೂಪರ್ ಹಾಯ್ ಹಾಯ್ ಹಾಯ್. ಅರೆ ನೀ ಗೋಡೆಗೆ ಹುಷಾರಿತ್ತು ಜೆತ್ತಿತ್ತೇನ ಓ ಅಂದೇ ಬೊಗದಾದ ಮಂತಾರ ಸರಿ ಮಂತಾರ ಪಾನ್ ಕಾರ್ಡನ ಹೌದಾ ಅದೇ ಪಾನ್ ಕಾರ್ಡ್ ದಾಲ ಇಜ್ಜಿನ ಪ್ರಾಬ್ಲಮ್ ಬರ್ಪುಂಡ ಈ ಇತ್ತಕೇನ ಎಕರ್ದಿಂಚಿ ಬತ್ತದ ಯಾನ್ ಈತ ಪಾತೆರೊಂದಿಲ್ಲ ಎಂಚ ಉಲ್ಲರಕ್ಕ ಅಂದ್ ಕೇಂಡನ ಲಾಸ್ಟ್ಗೆ ಮಾತ ತೂದು ಪಾತೆರ್ ದಯಬಕ್ಕ ಎನ್ನ ಬುರ್ದು ಬತ್ತಿನ ಎನ್ನ ಲೆಪ್ಪರಾಜಲ್ಲ ಇವ ಪಂಡಿನಿ ಅನ್ನಪ್ಪ ಇತ್ತೆ ಎಂಕಕ್ಕೆ ಇನ್ನು ಹುಷಾರಾಯಾರ ಬಂಡದು ಅಕ್ಕ ಇನ್ನ ಹಸ್ಬೆಂಡ್ ದಾದ ವರ್ಕ್ ಮಲ್ಪುನಿ ಆರು ಕೂಲಿ ಕೂಲಿ ಕೆಲಸ ಶೋಭಾ ಪಾನ್ ಕಾರ್ಡ್ ಕೊರ್ತೆ ನನ್ನ 17 ಓದೆ ಅವರೇ ಅಂದ ಎಂಕ್ರಿದ್ರೆ ಬರ್ಪುಂಡು ತೂಕೊಡ ಜೋಜೋ ಲಾಲಿ ಪಾಡೋಡ ನಿಕ್ ಎಂಕಲ್ ಜನರು ಬೇಜಾರಾತಂಡ ದಾಯಡ್ ಏನ್ ದಾಯ ಬೇಜಾರು ಮಂದೆ ಪೊಪ್ಪನ ಪುದರ್ ಪೋದು ಬೊಕ್ಕ ಸಿಗ್ನೇಚರ್ ಓ ಶೇ ಇದು ಫಸ್ಟ್ ಅವೇನು ಮನ್ಪುನಾಗನೆ ತೂತೊಡಿತೀನಿ ಯಾರಿನಿ ಒಂಜಿ ಪದ್ಯ ಪಲ್ಲೆ ಯಾನ್ ಜೆಪ್ಪೆ ಈರ್ ಪಲ್ಲೆ ಯಾನ್ ಪನ್ಪೆ ಶೋಭಕ್ಕ ಸಬ್ ಕೊರ್ಲೆ ಈರ್ ರಿಟರ್ನ್ ಕೊರ್ಲೆ ಶೋಭಾಗ ಶ್ರೇಯ ಶೋಭಗುಂಡತೆ ಚಾನಲ್ ಇಜ್ಜಿ ಅರೆ ಚಾನಲ್ ಇಜ್ಜಿ ಸಪೋರ್ಟರ್ ಸೇ ಕೇಶ ಔಟೋ ಮಾತ್ರ ಇದು ಜೆಪ್ಪುಲೆ ವನಿತ ಬತ್ತೇರತೆ ಎಕ್ಕಡಿಕೆ ಏನಿ ಎಂಚು ಉಲ್ಲಾರಿನಿ ಏನಿ ಸೂಪರ್ ಪರ್ವಾಯಿಜ್ಜಿ ಎನ್ನ ಚಾನಲ್ ಇಜ್ಜಿ ಅವು ಪೊಕ್ಕಡೆ ಶಾರ್ಟ್ ಪಾಡ್ದಿನಿ ಅಂಚನೆ ಉಂಡಾ ಶಾರ್ಟ್ ಆಡ ಪಾಡೊಂದು ಉಪ್ಪುಲ ಮಾರು ಒಂಚೂರು ಆಪುಂಡು ಆವಡ ಇಟ್ಟು ಸೂಪರ್ ಸೂಪರ್ ಓ ಯಾನ್ ಕೊರಿಯೆ ಆರು ಶೋಭಾನಿക്ക് ಕೊರ್ನಿಗೆ ಯಾರು ಅಂಚನ ಅರ್ನ ಬರ್ಚಿ ದಿವರ್ಜಿ ಪಿರಗೊರು ಮಲ್ಲೆ ಜಿಪ್ಪಾಡು ಕೊರ್ಲೆ ಅಂಚನೆ ಪಿರ ಬಾಲದ ಶಾರ್ಟ್ಸ್ ಅಂದ ತೂತುಜಿ ಮಾರೆ ಬೇಡಗೆ ಮಾತೆಲ್ಲ ಜೈ ಪಾಡ್ಲಿ ಓಕೆ ಮಾತೆಲ್ಲ ಜೈ ಕಾಲ್ ಓಕೆ ಇಂಕು ಕೊರ್ಲೆ ಕೊರ್ಪೇರವೆ ಅಜಿಪಾತನಿಗೆ ಮಲ್ಲೇಜ್ ಅಜಿಪಾಂಡ ಪ್ರವೀಣ್ ಕವಿ ಪೋಯನಾ ಲೈಕ್ ಡನ್ ಥ್ಯಾಂಕ್ ಯು ಗೀತಾ ಬರ್ಸ ಜೋರುಂಡ ಕೇರ್ನ ತಟ್ಟು ಮುಲ್ ಬರೋದುಂಡು ಗಾಲಿ ಬರ್ಸ ವನಿತಾ ಪರ್ಬಂಚ ಒಂದುಂಡು ಜೋರು ಬಲ್ಲ ಬರೋದುಂಡ ಮುಲ್ ಬರ್ಪುಜಿ ಇನಿ ಮಾತ್ರ ಬರ್ಸ ಎಲ್ಲ ಗಣಪತಿ ಕೊರನ ಗೊಂಜಲ ಬರ್ಸ ಇಜ್ಜಿ ಉಂಡು ಬರ್ಸ ಅಲಬತ್ತಿನಿ ಮತ್ತೆ ಬಂದ ಗಣೇಶ ಹಾಯ್ ಮತ್ತೆ ಬರಬೇಕು ಗಣೇಶ ಬರಲೇಬೇಕು ಪ್ರವೀಣಿ ಇನ್ನ ಒಲ್ಪ ಶೋಭಾ ಮತ್ತೆ ಬಂದ ಗಣೇಶ ಬಾರಿ ಶೋಕದ ಪುದಾರ್ ಹಾಯ್ ಸವಿ ಸವಿ ನೆನಪು ಸವಿ ಸವಿ ನೆನಪು ಸಾವಿರ ನೆನಪು ಎನ್ನ ದೊಂಬೋಲಿ ಅದೇ ತುಂಬಿ ವಲ್ಲಿದು ಜೋರುಂಡೆ ಚೌತಿ ಸೇ ಹಾಯ್ ಅವೇ ಮಾತಾಡಿಗ್ಲ ಮತ್ತೆ ಬಂದ ಗಣೇಶ ನಾನು ಇವತ್ತು ಬರಲ್ಲ ನಾಳೆ ಬರ್ತೀನಿ ಗಣೇಶ ನೀವು ನಾಳೆ ಬನ್ನಿ ಆಯ್ತಾ ನಿಜ ಇವತ್ತಲ್ಲ ನಿಮ್ಮನ್ನು ನೀರಿಗೆ ಹಾಕ್ಲಿಕ್ಕೆ ನಿಮ್ಮನ್ನು ನಾಳೆ ರೆಡಿಯಾಗಿ ಬನ್ನಿ ಪ್ರವೀಣ್ ದಾದ ಒಲ್ಪ ಚೌತಿ ಗಣಪತಿ ಓಲು ಒಂದು ಅಲ್ಲ ಬರ್ತೀನಿ ಗಣೇಶ ಇಜ್ಜಿಗೆ ದಾನ ಇಜ್ಜಿ ಇಲ್ಲಿ ಹೋಲಿಕೆಯನ್ನು ಶೋಭಾ ಮತ್ತೆ ಬಂದ ಗಣೇಶ ಬಾಯ್ಗೆ ಬಾಯ್ ಹೋಗ್ಬೇಡಿ ಮಾರ ನಿಲ್ಲಿ ಈ ಹೋಗುದು ಯಾಕೆ ಗಣೇಶ ಹೋಗ್ಲಿಕ್ಕೆ ಉಂಟಾ ಇವತ್ತು ಬಂದರೆ ಮಾತಾಡಿ ಹೋಗಿ ಯಾವ ಊರು ಗಣೇಶ ನಿಮ್ಮದು ಇದು ಏರಾ ನಮ್ಮ ಗಣೇಶ ಗೊತ್ತಿಜ್ಜಿ ಏರು ನಮ್ಮ ಗಣೇಶ ಸಚ್ಚಂತ ಹತ್ತು
ಎನ್ನ ಉಪ್ಪಿನಂಗಡಿ, ಶೋಭಾನ ಉಪ್ಪಿನಂಗಡಿ, ಪ್ರವೀಣ್ ಉಪ್ಪಿನಂಗಡಿ, ಉಪ್ಪಿನಂಗಡಿ. ಗಣೇಶ ನಾಳೆ ಬನ್ನಿ, ನಾಡಿದ್ದು ಬೊಲ್ಲಕ್ಕೆ ಬಿಡು, ಬೊಲ್ಲಕ್ಕೆ ಬಿಡಿ. ಎಡ್ಡೆ ಗಮ್ಮತ್ತು ಮಾರ್ರೆ, ಬೊಲ್ಲಗೆ ನಾಳೆ ಬನ್ನಿ, ಇವತ್ತು ಬಲ್ಲಕ್ಕೆ ಹಾಗಾದರೆ ಬೇಜಾರು ಮಾಡಬೇಡಿ ಆಯ್ತಾ ಗಣೇಶ, ನಾವು ಸ್ವಲ್ಪ ತಮಾಷೆ ಮಾತಾಡಿದ್ದು. ಕಕ್ಕೆ ಬದವ್ಗೆ ಯಾರನ್ನ ಕಕ್ಕೆ ಬದವ್, ಅವು ಶೋಭನ ಕಕ್ಕೆ ಬದವ್, ಪ್ರವೀಣ್ ನತ್ ವನಿತಾ ದಾನೆ ಚೌತಿ ಜೀರೆಗ ಓ ಸಚಿನ್ ಸಚಿನ್ ಅವು ಬಂಟ್ವಾಳ ಏ ಬಿಂಗಿರಿ ಆರ್ಕೆ ಏನಿದೆ ಅದು ಬಂಟ್ವಾಳ ಕಕ್ಕೆ ಬದವು ಅವು ಬದವು ಒಂದು ಬದವು ಪೊಕ್ಕಡೆ ಜರಪ ನಡ್ಚಿ ಮಸ್ತು ಉಪ್ಪು ಉಂಡ ಅಲ್ಪ ದಾದೆ ಮಸ್ತ್ ಉಪ್ಪು ದಾದುಪ್ಪು ಎನ್ನ ಕಕ್ಕೆ ಬದವು ಯಾರನ್ನ ಕಕ್ಕೆ ಬದವು ಹರಿನಿ ಥ್ಯಾಂಕ್ ಯು ಸೂಪರ್ ಸೂಪರ್ ಪೊಕ್ಕಡೆ ಆರು ಉಪ್ಪಿನಂಗಡಿ ಶೋಭಾ ಎನ್ನ ಅಜ್ಜಿ ಇಲ್ಲಿ ಮಾರ್ರೆ ಉಪ್ಪಿನಂಗಡಿ ಆಮೇಲೆ ಪ್ರವೀಣ್ ಉಪ್ಪಿನಂಗಡ್ದಾರ್ ಮತ್ತೆ ಬಂದ ಗಣೇಶ ಇವತ್ತು ಗೌರಿ ಹಬ್ಬ ನಿಮಗೆ ನಾಳೆ ಬೆಳೆ ತಂದಿಲ್ಲ ಹೋಗ್ತೀನಿ ಬಾಯ್ ಆಯ್ತಾ ಇವತ್ತು ಗೌರಿ ಹಬ್ಬ ನಿಮಗೆ ನಾನು ಬಳೆದ ನೀವು ತರಲಿಲ್ಲ ಪರವಾಗಿಲ್ಲ ಗಣೇಶ, ನಾವು ತಂದಿದ್ದೇವೆ ನೋಡಿ, ನಾವು ಹಾಕಿದ್ದೇವೆ ಆಯ್ತಾ, ಅಷ್ಟು ಹೇಳಿದ್ರಲ್ಲ ಥ್ಯಾಂಕ್ಸ್ ಆಯ್ತಾ ನಿಮಗೆ, ನಾವು ಹಾಕಿದ್ದೇವೆ. ರಮೇಶ್ ರಾಜು ಹಾಯ್, ಬನ್ನಿ ಬನ್ನಿ. ಕಕ್ಕೆ ಪದ್ದವು ಹುಲಿ ಉಪ್ಪಿನಂಗಡಿ ಆಯ್ತಾ ಮಂಗ ಅಲ್ಲೇ ಕೈ ಬತ್ತನು ರಾಜೇಶ್ ರಾಜುಗೆ ತೂಕ ಏರು ಬಂಡದು ಕಕ್ಕೆ ಪದ್ದವು ಗರಡಿ ಪ್ರವೀಣ್ಗೂ ಕೇನಿ ದಾದ ಬಂಡದು ದಾದಗೇಂದ್ರ ವನಿತಾ ಬುಕ್ಕ ಬೇತೆ ಕ್ಲೂ ಕೊರ್ಲೆ ದಾದು ಕೊರ್ಪಿನಿ ಕಕ್ಕೆ ಪದವೆನ್ನ ಚಿಕ್ಕಮ್ಮನೆಲ್ಲು ಅದು ನಿಕ್ಲೆ ಪೂರ ಊರು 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 ಅಕ್ಕನೆಲ್ಲ ಚಿಕ್ಕಮ್ಮನೆಲ್ಲು ಮೂರು ಸುರತ್ಕಲ್ ಏರುಲೇರು ಗೀತಾ ಇರ್ನ ಸುರತ್ಕಲ್ ಏರುಲೇರು ಒಂದು ಮೆಸೇಜ್ ಲೇಟ್ ಓದ್ವೆ ಬಂದು ಬೇಜಾರು ಮನ್ಪುಸ್ತೆ ಪಂಡೆ ಇಂಕ್ ತೋಜುನೆ ಆತೆ ತೋಜುನೇನು ಓದೊಂದಿಲ್ಲ ಯಾನ ರಾಜೇಶ್ ರಾಜು ಸಪೋರ್ಟ್ ಮೆಸೇಜ್ ಥ್ಯಾಂಕ್ ಯು ಆಯ್ತಾ ಅವಳಿಯರ್ ಲೆಜ್ಜೆಡು ಉಲ್ಲೇರಿಗೆ ಮಾಮು ಏರ್ನ ಮಾಮು ಈ ಗೀತ ಮುಲ್ಪೊಂಜಿ ಏರಾಣ ಕುಲ್ಲಾದನ ಸಂಬಂಧದ ಕುಲು ಈ ರಡೆ ಬೈದನ ಯಾ ಬೈದ ಏನ ರಿಕ್ಷಾಡು ಒಂಜಿ ಕಾಲ್ ಗೀತಾ ಹೆಂಗ ಪಾಯರಂಡು ಸಂತೆಗೆ ಒಂಚೂರು ಬಲೆ ಬಂಡದು ಉಪ್ಪಿನಂಗಡಿ ಎನ್ನ ಅಜ್ಜಿಲು ಕೊರಗಜ್ಜ ಟೆಂಪಲ್ ಕೊರಗಜ್ಜ ಟೆಂಪಲ್ ಮುಟ್ಟ ಉಪ್ಪಿನಂಗಡಿ ರುದ್ರೇಶ್ ಹಾಯ್ ಅನಿಲ್ ಕುಮಾರ್ ಹಾಯ್ ಬಲೆ ಮಾತು ಪಸತ್ ಹಾಯ್ ಗುಡ್ ನೈಟ್ ರಮೇಶ್ ರುದ್ರೇಶ್ ಪುನೆ ಹಾಯ್ ಗುಡ್ ನೈಟ್ಗೆ ಓಕೆ ಗುಡ್ ನೈಟ್ ಈರ್ಲೆ ಎಪ್ಪುಲೆ ಎಂಗುಲ್ ಬರ್ಪ ಸತ್ಯನಾ ಅಂಚನ ಬಲೆ ಎಲ್ಲ ಸುರತ್ಕಲ್ ಇಡೆ ಬಲೆ ಚೌತಿಗೆ ಎಂಕ್ಲೆ ಇರೆಗ್ಲ ನಲಿಪೋಯ್ರುಂಡತ ಒಟ್ಟಿಗೆ ನಲ್ಪುಗ ಗಣಪತಿನ ಪಿರಾವಡೆ ಪೋಯಿ ನಲ್ತೊಂದು ಕಾರಿಂಜಾಡು ಒಲ್ಪ ತೀರ್ಥ ಒಗ್ಗನ ದಾದ ಬರಪೆನ್ ಪ್ರವೀಣ್ ಕುಮಾರ್ ವಾಟ್ ಪೆನ್ ಮತ್ತೆ ಬಂದ ನಾನು ಬಳೆ ತಂದಿಲ್ಲ ಅಂತ ನಿಮ್ಮ ಮುಖ ಸೈಲೆಂಟ್ ಆಗಿದೆ, ಸಾರಿ ಆಯಿತಾ. ಬಳೆ ಗೌರಿ ಬಳೆ ತರಲು ಹೋಗ್ತಾ ಇದ್ದೇನೆ. ನಮ್ಮದು ಊರು ಮಂಗಳೂರು. ನಿಮ್ಮ ಊರು ಯಾವುದು? ಕಾರಿಜ ಎಂಕ್ಲೆಗು ದೂರ ಆಪುಡು. ಸರಿ ಇಟ್ಟು ಮಾತೆಲ್ಲ ಅಕಲ್ ಒಂಜಿ ಊರು ಪಲ್ಲೆ ಅಂದೇರು ಪ್ರೀತಿಯಲ್ಲಿ ಮೋಸ ಕೈಯಲ್ಲಿ ಇವತ್ತು ಸಮೋಸ. ಹಾಯ್ ಎಡ್ಡೆ ಡೈಲಾಗ್ ಮಾರ್ರೆ. ಪ್ರೀತಿಯಲ್ಲಿ ಮೋಸ ಕೈಯಲ್ಲಿ ಇವತ್ತು ಸಮೋಸ. ಹಾಯ್ ಅಂದ ಕೈಯಲ್ಲಿ ಇವತ್ತು ಸಮೋಸ. ಸೂಪರ್ ಯಾರಿದು? ಊರುದಾಯೆ
ಕೇನಿ ಅಲ್ಲಿ ಮೂಲ್ ತೂಲೆ ಗೀತಾ ಡೈಲಾಗ್ ತುಲೆ ಪ್ರೀತಿ ಮೋಸ ಕೈಯಲ್ಲಿ ಇವತ್ತು ಸಮೋಸ ಸೂಪರ್ಗೆ ಒಳ್ಳೆ ಡೈಲಾಗ್. ಕೈಯಲ್ಲಿ ಇವತ್ತು ಸಮೋಸ ಸೂಪರ್. ಎಂತ ಮಾರ್ರೆ ಯಾವ ಊರು? ಯಾನ್ ಬಾಂಬೆ. ಇರ್ನ ಇಲ್ಲಿ ಒಲ್ಪ ಕರೆಕ್ಟ್ ಪಲ್ಲೆ ಸೋಬಕ್ಕಲ ಪನ್ಪುಜೇರು ನೆಟ್ಟೆ ಗೀತಕ್ಕಲ ಪನ್ಪುಜೇರು ವನಿತಕ್ಕಲ ಪನ್ಪುಜೇರು ಬೇತ ಬೇತ ಯಾನು ಮಾತ್ರ ಕರೆಕ್ಟ್ ಊರು ಬನ್ನಿ ನೀನು ಕಕ್ಕೆ ಬದಾವ್ ಸುರು ಅಂತೀರು ವರ ಕಕ್ಕೆ ಬದಾವ್ ಎನ್ನ ಕೋರಿ ಬದಾವ್ ಗೀತೆ ಇರ್ನವಲು ಅನಿಲ್ ಕುಮಾರ್ ಸಿಸ್ಟರ್ ಎನ್ನ ಊರಲ್ಲು ಬೆಂಗಳೂರು. ಅನಿಲ್ ಕುಮಾರ್ ಈರ್ನ ಊರು ಬೆಂಗಳೂರಾ? ನಿಮ್ಮದು ಬೆಂಗಳೂರಾ? ಪ್ರೀತಿ ಕೈಯಲ್ಲಿ ಇವತ್ತು ಸಮೋಸ. ನಾನು ತಮ್ಮ ನಿಮ್ಮ ತಮ್ಮ ಗೌರಿ ಬಳೆ ತರಲು ಹೋಗಿದ್ದೇನೆ ಅಕ್ಕ. ಓ ಹೌದಾ, ನೀವು ನನಗೆ ಬಳೆ ತರಲಿಕ್ಕೆ ಹೋಗಿದ್ದೀರಾ? ಥ್ಯಾಂಕ್ ಯು. ಕಕ್ಕೆ ಬದ್ದವಡು ಅಲ್ಪ ಕಕ್ಕೆ ಬದ್ದವಡತ್ತು ಪ್ರಾಮಿಸ್ ಬಕೋಲು ಎನ್ನ ಪುಚ್ಚ ಎನ್ನ ಕೋರಿ ಬದವ್ ಮಡ್ಯಾಂತರ ತಿಗುನಲ್ಪನ. ಓ ಅಡ್ಯಾಂತರ ತಿಗುನಲ್ಪನ ಮುಲ್ಪ ಪಂಡ್ರ ಪುಜ್ಜಿ ಬೊರ್ಚಿ ಬೊರ್ಚಿ ಪನೊಡ್ಚಿ ದಾಲ ಪನೊಡ್ಚಿ ಅವೇ ದಾಲ ಪನೊಡ್ಚಿ ಪಲ್ಲೆ ಮಾರ್ರೆ ಬೊರ್ಚಿ ಮಾರ್ರೆ ಬೊಕ ನಾಡಂ ಪೋಪೇರು ಬೊರ್ಚಿ ಬೊರ್ಚಿ ಪನೊಡ್ಚಿ. ರಮೇಶ್ ರಾವ್ ಎಲ್ಲಿದ್ದೀರಿ ನೀವು? ಬ್ಲೂ ಕೊಡ್ಲಿಕ್ಕೆ ಹೇಳಿ ಪಿನ್ ಮಾಡ್ಲಿಕ್ಕೆ ಹೇಳಿ ಹೋಗಿದ ಬಂಟ್ವಾಳ ತಾಲೂಕು ಆಪ್ನು ಎಂಕ್ಲೆಗೆ ಹೋಗು ತಾಲೂಕು ಲಿಜ್ಜಿ ಮಾರೆ ಹೆಂಗ ಡೈರೆಕ್ಟ್ ಸುರತ್ಕಲ್ ಬಂಡನೆ ಗೊತ್ತಾಪು ಕೈಯಲ್ಲಿ ಸಮೋಸ. ಆಮೇಲೆ ನಿಮಗೆ ನಾನು ಬಳೆ ತಂದಿಲ್ಲ ಅಂತ ಕಣ್ಣೀರು ಹಾಕಿದರೆ ನಾನು ಏನು ಮಾಡೋದಕ್ಕ? ನೀವು ಪರವಾಗಿಲ್ಲ, ನೀವು ಬಂದಿದ್ದೀರಲ್ಲ ಅಷ್ಟೇ ಸಾಕು. ನಮಗೆ ಬಳೆ ಉಂಟಾಯ್ತಾ? ಬಳೆ ಉಂಟು, ಬಳೆ ಹಾಕಿದ್ದೇವೆ ನಾವು ಗೌರಿ ಬಳೆ. ಎನ್ನಲ ಬಂಟ್ವಾಳ ತಾಲೂಕು. ನೀವು ಬೇಜಾರು ಮಾಡಬೇಡಿ, ನಾಳೆ ಇದುಂಟಲ್ಲ ಎಂತ ಚೌತಿ ಹಬ್ಬ, ಗಣಪತಿ ಹಬ್ಬ. ಬಾಯ್ಸ್ ಬರ್ಸ ಕೈಯಲ್ಲಿ ನಮಗೆ ನಿಮ್ಮ ಭಾಷೆ ಬರಲ್ಲ, ನಾನು ಹೋಗ್ತೀನಿ ಆಯ್ತಾ? ನಾನು ಪಕ್ಕ ಕನ್ನಡಿಗ. ನಮ್ಮ ಕನ್ನಡ ಬರ್ತದೆ ಇವರೇ ನಮಗೆ. ಎಂತ ಗೊತ್ತುಂಟಾ, ಇಲ್ಲಿ ಜಾಸ್ತಿ ಮಂಗಳೂರಿನವ್ರು ಬರೋದಲ್ವಾ, ಹಾಗೆ ಕನ್ನಡ ಸಹ ಮಾತಾಡ್ತೇವೆ. ಟೆನ್ಷನ್ ಮಾಡಬೇಡಿ, ನಿಮ್ಮ ಆನ್ಸರ್ಗೆ ನಾವು ನಿಮ್ಮ ಕ್ವಶನ್ಗೆ ನಾವು ಆನ್ಸರ್ ಕೊಡ್ತೇವೆ. ಅದು ಜಾಸ್ತಿ ನಮಗೆ ಸಹ ಬರೋದಿಲ್ಲ ಮಾತಾಡಲಿಕ್ಕೆ, ಅದಕ್ಕೆ. ಎಂಕೆಲ್ಲ ಒಂಜೇ ತಾಲೂಕುಂಡು ಅಂದ್ ಯಾಕಲ್ಲ ಪೂರ ಓ ತಾಲೂಕುಗೆ ಕಕ್ಕೆ ಪದೌಡತ್ತು ಎಕ್ಸಾಕ್ಟ್ ಪ್ಲೇಸ್ ಏರಿಯಾಗೆ ಗೊತ್ತಿಜ್ಜಿ ಮುಲ್ಪ ಕಕ್ಕೆ ಪದವು ಟೆಂಪಲ್ ದಲ್ಪ ಮಾತ ಪೋಲೆ ಟೆಂಪಲ್ಗೆ ಇರ್ನ ವೇಣೂರು ಗರಡಿ ದಾದೆ ನಿಕ್ಕಲ್ನ ಎಕ್ಕರ್ದಿಂಚಿ ಕಕ್ಕೆ ಬದವ್ಗೆ ಕೊಕ್ಕೆ ಬದವು ಪುಚ್ಚ ಬದವು ಗೀತನ ಪುಚ್ಚ ಬದವ್ಗೆ ಎನ್ನ ಕೋರಿ ಬದವು ಎಲ್ಲ ಜೋರುಂಡಿ ತೂಪಾರ ನಿಕ್ಕಲೊಂಚೂರು ತೂಲೆ ತೋಜುಂಡ ಒಲೆ ಒಲು ಎಂಕ್ಲೆ ಮೂಲೆ ತೋಜುಂಡಿ ಲೈಟ್ ಮಾತ ಪಾರ್ದೇರು ಮಾರ್ಗಡಂದೆ ತೋಜುನ ಅಲ್ಪನೆ ಲಾಸ್ಟ್ ಪಾರ್ದೇರತೆ ಅವಳು ಗಣಪತಿ ಕುಲ್ಲಾರ ಸೂಪರ್ ಸೂಪರ್ ತೂಲೆ ಅಲ್ಪ ಗಣಪತಿ ಕುಲ್ಲಾರ ಎಲ್ಲ ಪೋದು ಬರಡು ಒಂಜಿಗಲಿಗೆ ಮುಲ್ಪರ್ದೆ ಕೈ ಮುಗಿಲೆ ಕಕ್ಕಿ ಮುಂಚಿ ಊರು ಮಂಡೆ ಶೋಕಾತನ ತಯಾರಿನಿ ನೀಕೆಲ್ಲ ಬೊಂಬೈಡ್ ಉಂಡಾ ಗೌಜತೆ ಬೊಂಬೈಡ್ ಬರ್ಸಲ ಬರೋದುಂಡು ಮಾರ ಅಕ್ಕ ಎಲ್ಲ ಚೌತಿಯ ಬಾಕೆ ಎಂಚಿನ ಅಬ್ಬಬ್ಬ ನಮಸ್ಕಾರ ಬತ್ತೇರು ಕೋಡೆ ಇಜ್ಜರತ ಮಾರೆ ಇರೇ ನಾಡು ನೋಲು ಅಕ್ಕ ಎಲ್ಲ ಚೌತಿಯ ಬಕದಾದ ಎಲ್ಲ ಅಷ್ಟೇಮಿಯ ಊರಿಡೀ ಗಣಪತಿನೆಲ್ಲ ಬರ್ರೆ ಬಂತಿದ್ದು ಆಗಲ್ಲ ಬೇತೇನೆ ನಿನಗೆ ಚೌತಿಯ ಬೊಂಬೈಡು ಗಮ್ಮತ್ತು ಬೆಲ್ಲದಿಂಗು ಹರಿಣಿ ಎಲ್ಲ ವಿಡಿಯೋ ಮನ್ಪುಲಿ ಹೇಳ್ತಾ ಕೋಡೆ ಬಿಸಿ ಅಂದೆ ಗೊತ್ತಾಡು ಯೋಗೀಶ್ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಅಕ್ಕ ಹೂ ಕಾಟಿಪಲ್ಲ ಕೈಕಂಬ ಒಂದು 10 ಒಂದು ಕಾಟಿಪಲ್ಲ ಕೈಕಂಬ 10
ಎಲ್ಲ ವೀಡಿಯೋ ಪಾಡ್ಲೆ ಅರೆ ನೀ ಶಾರ್ಟ್ ವೀಡಿಯೋ ಬಕ ಇಂಚ ಮಾತ ವೀಡಿಯೋ ಪಾಡ್ಲೆ ಗೌಜಿ ಬಾಯ್ ಹೋಗುದಾ ಅವು ಏರು ಬಂದು ಗೊತ್ತಿಜ್ಜತೆ ಏನು ಗೊತ್ತಿಜ್ಜಿದೆ ಬತ್ತೆ ಬತ್ತೆ ಎತ್ತವ ಏರಿಂದ ಗೊತ್ತಿಜ್ಜಿ ದೀಕ್ಷಾ ಗುಡ್ ನೈಟ್ಗೆ ಕೋಪದಾಯೇ ಮನ್ಪರನ್ನ ಇದು ಯೋಗಿ ಸೇರ್ ಆಯೆ ಆನೆ ಕೈ ತೋಚ್ಪವನ್ ಬತ್ತೆ ಆಯ್ ಓಟ್ ಗುಂತಿ ಮಾತ ಓಟ್ ಪಾಡಿಯರ ಕೈಕೆ ಪಾಡಿ ಮಾತ ಐ ವಿನ್ ಅಂಚ ಚಾ ಪರಿಯರಗೆ ಉನ್ಪಿನ ಪೊರ್ತುರಿ ಜನ ಚಾ ಪರಿಯರಕ್ಕೆ ಏನು ಓನ್ಗೆ ಆಯ್ನ ಅಕ್ಕ ಬತ್ತೇರು ದೀಕ್ಷಾ ಅಕ್ಕ ದೀಕ್ಷಾ ಅಕ್ಕ ಬತ್ತೇರ ಆಂಟಿ ದೀಕ್ಷಾ ಆಂಟಿ ವನಿತಕ್ಕ ಟಿಕೆಟ್ ಬೈಜಿ ಮಾತೆರಿಗ್ಲ ಎಲ್ಲದ ಅಂದಿಯೇ ಕೂಡ ನೀರು ಬತ್ತೀರಿ ಜಗತ್ತಿನಲ್ಲಿ ಎಷ್ಟೇ ತಾಯಿ ಇದ್ದರೂ ಮನೆಯಲ್ಲಿ ಇರುವ ಒಂದು ತಾಯಿ ನಿಮಗೆ ಓದಕ್ಕೆ ಬರಲ್ಲ ಅಂತ ನಾನು ಹೀಗೆ ಬರೆದಿದ್ದು. ಜಗತ್ತಿನಲ್ಲಿ ಎಷ್ಟೇ ತಾಯಿ ಇದ್ದರೂ ಮನೆಯಲ್ಲಿ ಇರುವುದು ಒಂದೇ ತಾಯಿ, ಅದು ನೀವೇ ಅಲ್ವಾ ಜಗನ್ಮಾತೆ. ನಮಸ್ಕಾರ. ಥ್ಯಾಂಕ್ ಯು ಆಯ್ತಾ. ಓದಲಿಕ್ಕೆ ಬರ್ತದೆ, ಮಾತಾಡಲಿಕ್ಕೆ ಸಹ ಬರ್ತದೆ, ಅದು ಸ್ವಲ್ಪ ತೊದಲ್ತದೆ ನನಗೆ. ದೀಕ್ಷೆ ಕೊರ್ಲೆ ಮೇರೆಗೆ ಆರ್ಮಿದವರೆಗೆ ಆಜಾರೆ ಆಂಟಿಗೆ ಯೋಗೀಶ್ ಎನ್ನ ಇವು ಬರ್ಪೆ ಬಂದು ಕಮೆಂಟ್ ಬೆತ್ತ ನಾವು ಬೇತ ಯೋಗೀಶಿ ಒಂದು ಯೋಗೀಶ್ ಬೇತ ಎಕ್ಸಾಕ್ಟ್ಲಿ ಕರೆಕ್ಟ್ ವಿದೌಟ್ ನೋ ಪರ್ಸನ್ ವಿ ಕ್ಯಾನ್ ಟಾಲ್ಕ್. ಪಂಡೇನು ಆಂಡ ಅರ್ಥ ಮಾಡ್ತಾರೆ, ನಿಂಗೆ ಅರ್ಥ ಗೊತ್ತಿದ್ದು ಓದಿರಿ ಮಾತ್ರ. ಪ್ರವೀಣ್ ಬ್ರದರ್ ತೂಲೆ ದಾದೆ ಏರು ಬನ್ನಿ ತಕ್ಕ ಒಂದು ಯೋಗೀಶ್ ಏರಿ ಯೋಗಿ ಇವು ಯಾರು ಆನ್ ಅನ್ಕೊಂಡು ಮಾರ್ರೆ ಮುರಣ್ಣ ನಿಂಚು ಕೈ ಬರೋದು ನಿಂತು ಆನ್ಗೆ ಯೋಗೀಶ್ನ ದಾಂದೆ. ಗುಡ್ ನೈಟ್ ಆಲ್. ಬೊಂಬೈದ ಅಕ್ಕ ವನಿತಕ್ಕ, ಜಗತ್ತಿನಲ್ಲಿ ಎಷ್ಟೇ ತಾಯಿ ಇದ್ದರೂ ಮನೆಯಲ್ಲಿ ಇರುವುದು ಒಂದೇ ತಾಯಿ. ಕರೆಕ್ಟ್, ನಿಜ ಅಲ್ವಾ, ಅದು ತಾಯಿ ಮಾತ್ರ. ಅಭಿ ಬ್ರೋಗು ಸೆಂಡ್ ಮಲ್ತೆ ಓಕೆ ಸೆಂಡ್ ಮಾಡ್ತಾರ. ಥ್ಯಾಂಕ್ಸ್ ಅವರಿಗೆ. ದಾದೆ ಕೇಶವ್ ಇರ್ನ ಊರು ಹೋಲಿಕೆ ಯಾರು, ನನಗೆ ಅಮ್ಮ ಇಲ್ಲ. ಇಜ್ಜ ಶೋಭಾ ಎಂಕ್ ಪಪ್ಪ ಇಜ್ಜೇರ್. ನಮ್ಮ ಊರು ಧರ್ಮಸ್ಥಳ. ನಿಮ್ಮದು ಧರ್ಮಸ್ಥಳನಾ? ಅರಿನಕ್ಕ ಆಯನೇ ನಮ್ಮ ಯೋಗೀಶ್ ಅತ್ತತ್ತು ಯೋಗೀಶ್ ಅವತ್ತ ಅಂದ ನಮ್ಮ ಊರು ಧರ್ಮಸ್ಥಳ. ಕನ್ನಡ ಪಾತಿರುವೇರು. ಜಗತ್ತಿನಲ್ಲಿ ಎಷ್ಟೇ ತಾಯಿ ಇದ್ದವರು ಮನೆಯದು ಒಂದೇ ತಾಯಿ. ಮತ್ತೆ ಬಂದ ಗಣೇಶ ಅವರು ಹೋದ್ರ ಅಕ್ಕ, ಅವರು ಮತ್ತೆ ಬರಲ್ಲ ಆಯ್ತಾ. ಯಾಕೆ, ಇದು ಯಾರು ನೀವು, ಹೆಸರು ಸಹ ಇಲ್ಲಲ್ಲ ನಿಮ್ಮದು. ಅಕ್ಕನಕ್ಕಲು ಬೈದೇರು ಮೊಬೈಲ್ ಚಾರ್ಜಿ ಇಜ್ಜಿ. ಧರ್ಮಸ್ಥಳ ಒಲ್ಪ ಬರ್ಪುಂಡು ಉಜ್ಜಿರೆ ಬುಕ್ಕ ಇಬ್ಬ ಧರ್ಮಸ್ಥಳ ಗೊತ್ತಿಜ್ಜ ಪೂಲ್ ಬಂಡದು ಅಜ್ಜಿ. ಜಗತ್ತಿನಲ್ಲಿ ಎಷ್ಟೇ ತಾಯಿ ಇದ್ದರು ನಮ್ಮ ಊರು ಸುಬ್ರಹ್ಮಣ್ಯ. ನಿಮ್ದು ಸುಬ್ರಹ್ಮಣ್ಯನಾ? ಓ ಧರ್ಮಸ್ಥಳ ಹೌದಾ. ಕ್ಲಾರ್ನ ಧರ್ಮಸ್ಥಳಗೆ ಮೇರ್ನ ಸುಬ್ರಹ್ಮಣ್ಯ. ಎನ್ನ ಬಾಲೆಗೆ ಒಂಜರಿಯಸ್ ಆನಗ ತೀರಿಯರ್ ಅಂದ ಎನ್ನ ಪಪ್ಪ ತೀರಿದ 2 ವರ್ಷ ಅಂಡು ಇಂಕ ಅಮ್ಮ ಉಂಡು ಪಪ್ಪ ಅಜ್ಜಿ. ಸೂಪರ್ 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 ಸೂಪರ್. ಥ್ಯಾಂಕ್ ಯು ಯೋಗೇಶ್. ಹತ್ತು ಐಡಕ್ಕೆ ಎನ್ನಿ 2ಕ್ಕೆ ಎನ್ನಿ ಒಬ್ಬ ಬತ್ತಿರತ. ಓ ಅಕ್ಕ ವನಸಾಂಡ ಇನಿ ಮೀನ್ ಕನೊಚ್ಚವೆ ಇಂಕಿನ ತರಕಾರಿ. ಅಮ್ಮ ಎನ್ನಳು ಏನೋ ಅರುಷವು, ಅವಳ ತಾಗಕ್ಕೆ ಸಾಟಿ ಇಲ್ಲವು. ಕಟೀಲ್ ಏರ್ಲ ಇಜ್ಜೆರ ಕಟೀಲಾರ ಇತ್ತೇರು ಮಾರ್ರೆ. ಆ ಒಂಜಿ ಪುದರ್ ಇತ್ತನತ್ತ ಕಟೀಲ್ ಬಣ್ಣದು ಇತ್ತೇರು ಕಟೀಲ್ ತಕುಲ್ಲ ಇತ್ತೇರು. ಕಟೀಲ್ ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ಸರಿಯಾನು. ಓ ನಿಧಾನಕ್ಕೆ ಮಾತಾಡ.
ಓ ನಿನ್ನ ಮಂಡೆ ಕನ್ನಡ ಬರ್ಪುಂಡು ಪಾತಿರ್ನತ ಶೋಭಾ ಧರ್ಮಸ್ಥಳಗೆತ ಪ್ರೀತಿಯಲ್ಲಿ ಮೋಸ ಅವರು ಮೂರ್ತಿ ಮೋಸ ಅವರು ಹೋದ್ರ ಅವರು ಬರಲ್ಲ ಆಯ್ತಾ. ಯಾರು ಬರಲ್ಲ ಗಣಪತಿನ ಅಕ್ಲೆ ಬರ್ಪುಜ ಅಂದು ಶೋಭಾ ಮೆಸೇಜ್ ಮಾಡ್ರೆ ಮೆಸೇಜ್ ಆನ್ ಮಾಡಿ ಆನ್ ಆಫ್ ಬೇಡ ಎಂಚಿನ ಓನಾ ಗೊತ್ತಿಜ್ಜ ಬಾಯ್ ದಾನಿ ಬಾಯ್ ದಾನಿ ಬಾಯ್ ಗುಡ್ ನೈಟ್. ಅರಿಗಡೆರುಂಡಾ ಗೀತಾ ಮೂಡ್ದೆ ಅವು ಆಫಾತು ಒಂಚೂರುಂಡು ಎಲ್ಲೆ ಬರ್ಪೆ ಬಾಯ್. ಅರಿಗಡೆರುಂಡ ಗೀತ ಎಲ್ಲ ಬಲೆ ಸೂಪರ್ ಸೂಪರ್ ಯೋಗೀಶ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು. ತರಕಾರಿ ತಿನ್ನ ಇಂಕ ಖುಷಿ ಮೇನು ಇನ್ನಿಲ್ಲ ಎಲ್ಲೆಲ್ಲ ತರಕಾರಿಯೇ ರಡ್ಡು ದಿನ ಎಲಂಜಿ ಅಂಡ್ ಎಂಕಲೆ ನಾನ ಎಲಂಜಿ ಬೊಕ್ಕ ಮೀನೇ ತಿನ್ಪಿ ಮೀನು ಕಂತು ಕೊರ್ಲೆ ಹೌದಾ ಚಟ್ನಿ ಹೌದಾ ಎಂಜಿನ ನಮ್ನೆಲ್ಲ ಆಯ್ ಎಂಕಲು ಕಣ್ಣು ಅವನುಂಡು ಹೋಗು ಅಂದು ಡಬ್ಬೆ ಶೋಕೊಂಡದವು ತರಕಾರಿ ಕಾಲ್ನಲ್ಲಿ ಮಾತಾಡುವಾಗ ನಿಧಾನ ಮಾತಾಡಿ. ನಮ್ಮ ಅಕ್ಕನಿಗೆ ಲೈಫಲ್ಲಿ ತೊಂದರೆ ಆಗುತ್ತದೆ. ಏನು ತೊಂದರೆ ಇಲ್ಲ. ಎಲ್ಲೇ ಗಣಪತಿದ ಪೂರ ವ್ಲಾಗ್ ಮಲ್ಪು ಲೆಕ್ಕ ಓಕೆ ಯಾನೆಲ್ಲ ಮುಲ್ಪ ಗಣಪತಿ ಪೋನಾಗ ಮಾತ ವ್ಲಾಗ್ ಮನ್ಪವೆ ಪಾಡ್ವೇನ್ ಬಕ ಆಂಡ ಒಂಜಿ ಗಂಟೆದ ಆಯ್ತು ಗಣಪತಿ ಪೋನಾಗ ಲೈವ್ ಮನ್ಪವೆ ನಾನು ಮಿತ್ತುಡು ಗಣಪತಿ ಪೋನಾಗ ಮಾತೆರ್ಲವರ ಕೈ ಮುಗಿಲ್ಲವ ಒಂತೆ ಬರ್ದು ಮತ್ತೆ ಬಂದ ಗಣೇಶ ಮತ್ತೆ ಪ್ರೀತಿಯಲ್ಲಿ ಮೋಸ ಅವರಿಬ್ಬರು ಬರಲ್ಲ ಆಯ್ತಕ್ಕ. ನಾನು ಅವರ ಚಾನೆಲ್ ಹೈಡ್ ಮಾಡಿದೆ ಅಕ್ಕ. ಯಾಕೆ ಇದು ಯಾರಿದು? ನಿಮ್ಮ ಹೆಸರೆಂತ? ನಿಮ್ಮ ಹೆಸರೆಂತ? ಒಂಥರ ಅದೊಂದು ಹೆಂಗ್ ಲಾನಿ ಮಂತಲಕ್ಕೆ ಜದ ಯಾವ ಮೋದಕೊಂಡು ದೇವಳು ಮೋದಕ ನೋಡೆಲ್ಲ ಸುರತ್ಕಳುವೆ ಈ ರೀತಿದಿಲ್ಲ ರೆಡಿಮೇಡ್ ಅವು ಸ್ವೀಟಾ ಹಾಂ ಸ್ವೀಟಾ ಒಂದು ಅವು ಕಾಣಬೇಕು ಅವು ಕಾಣು ಕೋವ. ಓಕೆ ಬಾಯ್ ಅಕ್ಕ. ಓ ನೀವು ಆ ಇದಲ್ಲಲ್ಲ ಆ ಯೋಗೀಶ್ ಅಲ್ಲಲ್ಲ ಮೊದಲೊಂದು ಬರ್ತಿದ್ರು ಆಯ್ತಾ ಯೋಗೀಶ್ ಬ್ಯಾಡ್ ಕಮೆಂಟ್ ಆಗ್ತಿದ್ರು. ಅವರು ಕನ್ನಡ ಬರಲ್ಲ ಎಂತ ಬರಲ್ಲ ಹಿಂದಿ ಮಾತಾಡ್ತಿದ್ರು ಗೊತ್ತಾಯ್ತಾ. ಇದು ನೀವು ಬೇರೆ ಹಾಗಾದ್ರೆ. ಓಕೆ ಬಾಯ್ ಅಕ್ಕ ಥ್ಯಾಂಕ್ಸ್ ಆಯ್ತಾ. ಮುನಿಮಿ ಹರ್ನ ಹಾಯ್ ದೇ ಯಾರ್ಮಿದಾರೆ ಪೋಯಿನ ಮಾರ್ರೆ ಶೋಭಾ ಹೋಗಿದ ಒಲ್ಲೇರು ವನಿತಾ ವನಿತಾ ಕಿದ್ದಾರೆ ಶೋಭಾ ಕಿದ್ದಾರೆ ಓಲಾರು ಉಲ್ಲನ ಶೋಭಾ ಎಲ್ಲ ಯಾರು ಪಾಡ್ವೇನ್ ಗಣಪತಿನವ ಬೈಯಾಗ ದೂರಡು ಕೈ ಮುಗಿಲೆ ಗಣಪತಿಗೆ ಉಲ್ಲರ ಒಂದೊಂದು ತೂಪುನೆ ನಾನು ಕೋಡೇರು ಬೈಜಾರ ಅಂದದ ವನಿತಾ ಬೈದಾರ ಜೊತೋಂದಿನಿ ಬಚ್ಚಿನ ಬೇಲೆ ಬಂತದು ಶೋಭಕ್ಕ ಪೋಯರ ಕುಡ್ಲಾಗು
ಶೋಭಕ್ಕ ಪೋಯರ ಕುಡ್ಲಾತ್ತಾರ್ ಮೈಸೂರು ಬೈದಾರ ದಾದನ ಮಂಡೆ ನೆನಪೆಜ್ಜಿ ಎಂಕ್ ದಾದಂದು ಗೊತ್ತುಜ್ಜಿ ನೈಸಿ ಪರ್ಪಿನತೆ ನೆನಪೋತನ ಅಂದು ಉಲಾಯ್ಡು ನೆಟ್ವರ್ಕ್ ಇಜ್ಜಿ ಇಲ್ಲಾಗ ವೈಫೈ ಪಾಡ್ನೆಟ್ ಒಂದು ವೈಫೈ ಉಂಡಾ ಜಗತ್ತಿನಲ್ಲಿ ಎಷ್ಟೇ ತಾಯಿ ಇದ್ದರು ಮನೇಲಿರುವ ತಂದೆ ತಾಯಿ. ನನ್ನ ಹೆಸರು ಉದ್ದಿನಬೇಳೆ. ನೀವು ಉದ್ದಿನಬೇಳೆನಾ? ನೀವು ಬೆಳಿಗ್ಗೆ ಬಂದಿದ್ರೆ ನಾನು ಇಲ್ಲಿ ಅಕ್ಕಿಗೆ ಇಡ್ಲಿ ಮಾಡಲಿಕ್ಕಿತ್ತು, ಸ್ವಲ್ಪ ತಗೊಳ್ತಿದ್ದೆ ಅಲ್ಲ ಉದ್ದಿನಬೇಳೆ. ಏನ ಡೀಪಿಡು ದಾದನ ಫೋಟೋ ಉಂಡು, ಓ ಫೋಟೋ ತೂಲೆ ಉದ್ದಿನಬೇಳೆಗೆ ಎನ್ನ ಕುಂದಾಪುರ. ಉದ್ದಿನಬೇಳೆ ನಾಳೆ ದೋಸೆ ಮಾಡಿ ತಿಂತೀನಿ. ಬಾಯ್ ಬಾಯ್. ಹೋಗುದಾ ನೀವು? ಈರು ಗಲ್ಪುಡುಲ್ಲರೆ ಅವ್ರು ಸುರತ್ ಕಳ್ಳೆ ಯಾನ್ ಸುರತ್ ಕಳ್ಳು ಪುನ್ ಗಲ್ಪುಡ್ದ ನಾವು ಆ ಥರ ಅಲ್ಲ ಅಕ್ಕ, ನೀವು ಆ ಥರ ಅಲ್ವಾ? ಅದೇ ಒಬ್ರು ಬರ್ತಿದ್ರು ಬ್ಯಾಡ್ ಕಮೆಂಟ್ಗೆ, ಅವರು ಮತ್ತೆ ಅವರೆಲ್ಲ ಬೈದು ಕಲಿಸಿದ್ರು. ಸೂಪರ್ ಸೂಪರ್ ಅಕ್ಕ ತಮ್ಮನ ಅನುಬಂಧ, ಜನ್ಮದ ಅನುಬಂಧ. ಸೂಪರ್ ಸೂಪರ್. ಒಲ್ಲೇರು ಮಾತಾ ದಾದನ ಮಾರ್ರೆ ಮೂಡಿಡು ಬೂಡ್ದೇರ. ಅಕ್ಕ ತಮ್ಮನ ಅನುಬಂಧ, ಜನ್ಮದ ಅನುಬಂಧ. ಸೂಪರ್. ತೂಲೆಗೆ ಮಾತ ಪೋಯ್ನಿ ಮಾರ್ರೆ ಮುಗುಲ್ದ ಆಯ್ ಇಂಚ ಮನ್ಪು ನಿಂಕ್. ನನ್ನ ಹೆಸರು ಉದ್ದಿನಬೇಳೆ. ಅಪ್ಪ ಯಾರು ಉದ್ದಿನಬೇಳೆಗೆ ಮಾರ್ರೆ ಸಚಿನ ಆರ್ದಾಯ ಪೂಜೆ ಇರುತ್ತೆ ಗೊತ್ತಿಜ್ಜಿ ಪಿಲಿಬಾರ್ದೇರ ಅಂದು ಆಯ್ ಮುಲ್ತಾನೆ ಸಚಿನ್ ಎಂಗಲ ಕಾಟಿ ಬಲ್ಲದ ಅದು ಪೋಡು ಆಯ್ ಬಿಂಗ್ರಿ ಕಟ್ಟುವೆ. ರೇವತಿ ಅತ್ತ ರವಿನಾಥ್ ಪುತ್ತೂರು ಹಾಯ್. ಓ ಮಿಲ್ಟ್ರಿದಾರೆ ಆರ್ಮಿದಾರ್ ಏತ್ ಬಾರ್ದಾರಿಯೇ ಡೊನೇಷನ್ ಅಬಿಗ್ ಏತ್ ಬಾರ್ದಾರ್ ದಾದಿ ಗೊತ್ತುಂಡೆ ಇನ್ನು ಯಾಕ್ಲೆ ಅಲ್ಪ ಮೂಲೆರಮ್ಮ ಮೂಲೆ ಊದುಗೆ ಮಾರಾಕ್ಲೆ ಪೂತು ಜನ್ ಮೂಡೆ ತಿಂದೆ ಅಮಲ್ ಆಂಡೆ ಮೂಡೆ ಎಲ್ಲ ಇನಿ ಹತ್ತು ಇನಿ ದಾದ ಸ್ಪೆಷಲ್ ಇನಿ ತರಕಾರಿ ವನಿತಾ ಮೂಜಿಗೆ ಮೇ ಒಂದು ಎಂಗ್ಲಿಗೆ ತರಕಾರಿ ಬೊಕ್ಕ ಟೊಮೆಟೊ ಸಾರು ಇಜ್ಜಿ ಒನ್ನ ಸಾತಿಜಿ ನನ್ನ ಅವಡು ಲೇಟ್ ತರಕಾರಿ ಅತೆ ಅಂಚ ಪತ್ತೊಂಜೆರ್ದ ಆಜಿ ಮುಟ್ಟ ಲೈವ್ ಇಪ್ಪುಂಡು ಇಂದ್ರಮ್ಮನ ಐಕ್ ಸಿಯ ಇಪ್ಪೇರು ಬೇರೆ ಕೇಶವನ ಇಪ್ಪೇರೈಟ್ ಆರ್ನ ಕೇಶವನ ಆರ್ನ ಜೋಕುಲ್ಲ ಪುದರಿಗೆ ಸಿಯಲ ದಿಯಲ ಪಂಡೇರಾರು ಅವರಿತ ಹಾಗೆ. ಮೂಡೆಗ್ ಮುರ್ಕಾರ ದಾದೆ ಉಂಡು, ಮೂಡೆ ಮುರ್ಕಾರ ಎಲ್ಲ ಚಟ್ನಿ ಉಂಡು, ಬೊಕ ಸಾಂಬಾರುಂಡು, ಬೊಕ ಪೇರುಂಡು ಆತೆ ಕೊಕ್ಕ ಮತ್ತೆ ಅಜ್ಜಿ ಕ್ಯಾಂಡ್ರಜ್ಜಿ ಮೂಡೆ ಓದಿ ದಾದಿ ಏನಿಕಲ್ಲ ಒಲ್ಪೂರಕ್ಕ ಎಂಕಲ್ಲ ಮಂಗಳೂರು ಹೋದೆ ಏನೊಟ್ಟು ತಿನ್ರೆ ಆಯ್ ಮಸಾಲೆ ಬದಿ ದರ್ಪಿಗೆ ಇಜ್ಜಿ ಕೋಂಡ್ ಬರ್ಸ ಅಮ್ಮ ಉಲ್ಲೇರ ಇನ್ನ ಒಟ್ಟಿಗೆ ಅಮ್ಮ ಉಲ್ಲೇರು ಎಂಕ ಅಮ್ಮ ಉಂಡು ಪಪ್ಪ ಇಜ್ಜೇರು ಪಪ್ಪ ಪೊಟಾಟೊ ಉಲ್ಲೇರು ಪಪ್ಪ ಫೋಟೋ ಉಲ್ಲೇರು ಚೆಕ್ ಅವು ಏರಿಗು ಬೋಡು ಕೋರಿದ ಸುಕ್ಕ ಬೊಕ್ಕ ಕೋರಿ ಅವೇನೆ ಮನ್ಪ ಅವೇ ಬರ್ಸ ಉಂಡಕ್ಕ ಬರ್ಸ ಬರೋದುಂಡಿ ಪನಿ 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 ಬರ್ಸ ಪನಿ ಪನಿ ಬರ್ಸ ಬಾನದ ಬರ್ಸ ಬಾ ನೋಡಿ ಪನಿ ಪನಿ ಬರ್ಸ ದಾದ ಬಜಿಂಚಾಪಿನಿ ಮೆಸೇಜ್ ಅಂದ್ ಜಗತ್ತಿನಲ್ಲಿ ಎಷ್ಟೇ ತಾಯವರನ್ನು ಹೈಡ್ ಮಾಡದೆ ಅಕ್ಕ
ನೀವು ಅವ್ರು ರೈಡ್ ಮಾಡಿದ್ರಾ? ಒಳ್ಳೇದಾಯ್ತಾಯ್ತಾ? ಅಮ್ಮ ಓಲುಂಡು ನಮ್ಮ ನೀರು ಹಾಕುತ್ತಿದ್ದಾರೆ ಕೆಪ್ಪದಿಪ್ಪ ಅಮ್ಮ ಉಂಡು ಅಮ್ಮನ ಓಲ್ತಾರೆ ಅನ್ನ ಇರು ವನಿತ ಅಮ್ಮ ಓಲ್ತಾರೆ ಇರು ಎನ್ನೊಟ್ಟಿಗಿತ್ತಿನ ರೀಲ್ಸ್ ಡೇ ಕಾರ್ ಬಾರ್ ಪೂರೈದ ಅದೆಂಡಿ ಕಾರ ಆರ್ಬಾರ್ಡುಂಡು ಮಗಲೇನು ಕೇಂಡೆ ಪಲ್ನೆ ಅಕ್ಕ ಶೋಭಾ ಕೋಟ್ಯಾನ್ ಮಗಲೇನು ಕೇಂಡಿಯರಿಗೆ ಏನ ನೆಟ್ ರೀಲ್ಸ್ ಅಂತ ಉಳ್ಳೇರಿ ಏಕಲು ಕಜಿಪ್ಪು ಕಜಿಪ್ಪು ಸ್ಪೆಷಲ್ ವ್ಲಾಗ್ಡು ಇಜ್ಜೇರು ನಮ್ಮ ಒಂದೇಟು ಉಳ್ಳೇರು ವೈಟ್ ಓಮೆ ಬಜ್ಜು ಬರ್ತ್ಡೇದ ನೆಟ್ ಉಳ್ಳೇರು ಅಂದಕ್ಕ ಯಾನ್ 4 ಜನ ತಲೆ ಇಜ್ಜಿ ಬೇ ಒಲ್ಲ ಎನ್ನ ಬ್ಯಾಡ್ ಕಮೆಂಟ್ ಇತ್ತೆಂಡ ಕೇಳ್ ಇಜ್ಜಿ ಅವು ಮುರನಿದ ಬುಡ್ಲೆ ಮಾರ್ರೆ ಇರು ಏ ಜಿಂದಗಿ ಇಜ್ಜಿ ವ್ಲಾಗ್ ಇಜ್ಜಲ್ಲ ಇನ್ನಿದಾದೆ ಕೋರಿ ಉಂಡೆ ಕೋರಿ ಹತ್ತು ಬೋರಿ ಇಜ್ಜಿ ಇರ್ನ ನಿತ್ತಿಜ್ಜಿ ಶೋಭಾ ಲೈವ್ ಪೋಲೆ ಲೈವ್ ಡತ್ತು ಚೆನ್ನಲ್ಡು ಒಂಜೊಂಜೆಟ್ ಉಳ್ಳಲ್ಲ ಅಲ್ಲಿ ಮಗಲ್ ಅಕ್ಕ ಅಕ್ಕ ಜನ್ಮದ ಅನುಬಂಧ ಲೈಕ್ 19 ಇಲ್ಲಿ 14 ತೋರಿಸ್ತುಂಟು ಇದೀಗ 10 ಮಲ್ಲ ಜೋಕುಲು ಗೊತ್ತಾಪುಜಿ ಅಂದ ತೂತಾರ ದಾದ ಬರ್ಬೋದು ಎಲ್ಲೆಡೆ ಹೋತ ಬೇಗ ಮದುವೆ ಆಯ್ತು ನಂಚ ದಿನೋಲ ಕೋರಿ ಮುಳುಡಿ ರಡ್ಡು ಒನರೆ ಲೈಕ್ ಬುರ್ಚಿ ಕೋರಿ ಎಂಕ್ ಬುರ್ಚಿ ಕಾಲೆ ತಿಂದಾರ ದಾದ ಅಲ್ಲೇ ಪೋಮೆ ಒಂಚೂರು ಕಾವ್ಯ ಪೋದೆ ಆತ ಬರಂದಿಜ್ಜಿ ಕಾರ್ಡ್ ಪಲೆ ಈ ಎಕಡೆ ಹೋದ್ ಬತ್ತ ಕಾರ್ಡು ಟೊಮೆಟೊ ಸಾರ್ಲ ಸೊಪ್ಪು ಕರ್ಲ ಈತು 2 ಮ್ಯಾರೇಜ್ ಏತಾ 18 ಮಾತಿಜಿ 18 ಮಗು 2 ತಿಂಗಳು ಬಾಕಿ ಇರ್ತಾರೆ ಮದುವೆ ಅನ್ನಾಗ ಕೈ ಓಲ್ಲಯ್ಯ ಲೆಪ್ಪುಲೇನು ಕಲ್ಕ್ ಬೊಬ್ಬೆ ಬಾಡು ಬರ್ಪಲ್ ಲೈಕ್ ಕೊಡ್ತೀರಿ ಯಾರು ವಾಪಸ್ ತೊಂಡೇರು ಪೆಟ್ರೋಲ್ ಬೋಡಿ 25 ರೂಪಾಯಿ ಲೀಟರ್ಗು ಓ ಕೊರ್ಲೆ ಮಾರ್ರೆ ಹೆಂಗೊಂಜಿ ಫುಲ್ ಬೋಡಿ ಹೆಂಗ್ ಅಕ್ಕ ತಮ್ಮನ ಅನುಬಂಧ ಜನ್ಮದ ಅನುಬಂಧ ಬಾಯ್ ಥ್ಯಾಂಕ್ಸ್ ಓಕೆ ಬಾಯ್ ದಾದ ಶೋಭಾ ಲೋಗುಡು ಅಮ್ಮ ಬರ್ಪೇರತ ಅಂದ ಹೊರ ತೋಚ್ಪವ್ಯಾನ್ ಸುರೇಶ್ ಪೂಜಾರಿ ಬತ್ತೇರ್ ಹಾಯ್ ಪೂರ ಹೊಸ ಜನ ಲೈವ್ ಬರೋದಿಲ್ಲೇರು ಥ್ಯಾಂಕ್ಸ್ ದೇ ಏನೆಲ್ಲ ಲೈಕ್ ಮಸ್ತ್ ಆತೀನಿ ಏರ ಬನ್ನಗ ಕೊರ್ದು ಬರ್ತೀನಿ ಫೋನಾಗ ಲೈಕ್ನ ಪೋಪಿನಿ ಮಾರ್ರೆ ಮಗಳು ಏರಿಂದ ಗೊತ್ತಿಜ್ಜಿ ಲೈಕ್ ಡನ್ ಥ್ಯಾಂಕ್ ಯು 14 ಲೈಕ್ ಎಂಕ್ 13 ಲೈಕ್ ತೋಜೊಂದುಂಡಿಯೇ ಪ್ರವೀಣ್ ಕುಮಾರ್ ಶೋಭಾ ಎಲ್ಲ ರಜೆನಾ ನಿಕ್ಲೇಗ್ ದಾಯಿಗೆ ರಜೆ ಶಾಲೆಗೆ ರಜೆ 2 ದಿನ ಇನ್ನಿಲ್ಲ ಇಲ್ಲಲ್ಲ ಹೊಟ್ಟೆ ಕಿಚ್ಚಲರ್ ಮತ್ತೆ ಕೋಳಿಗಳು ಹೊಟ್ಟೆ ಕಿಚ್ಚು ಮೊಟ್ಟೆ ಕೋಳಿಗಳು ರಜೆಗೆ ನಿಮ್ಮ ಊರು ಯಾವುದು? ನಮ್ಮ ಊರು ಮಂಗಳೂರು. ಸುರೇಶ್ ಅವರೇ, ನಮ್ಮ ಊರು ಮಂಗಳೂರು ಅಂದ. ಕಾರ್ಡ್ ಏರು ಲೈಕ್ ಪಿರ ದೆಪ್ಪುನಕ್ಲು ಅಂದಿಯ ಮುಲ್ಪ ತೂಲಗೆ ಲೈಕ್ ಕೊಡ್ತೀರಿ ಪೋತೀರಿ ಎನ್ನ ಪೊಪ್ಪನ ಇಲ್ಲು ಕಕ್ಕೆ ಪದ್ದವು ಪೊಪ್ಪನ ಇಲ್ಲು ಕಕ್ಕೆ ಪದ ಎನ್ನ ಅನ್ನೆನೊಟ್ಟು ಮತ್ತೆ ರೀಲ್ಸ್ ಮಂದೆ ಶೋಭಾಯನು ವನಿತಾ
ನಾನು ಪಕ್ಕ ಕುಂದಾಪುರ. ಓಕೆನಾ? ಓ, ನೀವು ಕುಂದಾಪುರದವರಾ? ಇದ್ರಲ್ಲಿ ಇದ್ದಾರೆ ತುಂಬಾ ಜನ ಕುಂದಾಪುರದವರು. ನಾವು ಮಂಗಳೂರಿನವರು. ಮುಲ್ಪ ಕಕ್ಕೆ ಪದ ಕ್ಲಿಯರ್ ಲೆಜ್ಜರ್ ಮಾ ಮೂಲ ಕೋರಿ ಪದ ಕೇಶವ್ ಅನಿತಕ್ಕ ಏನ ಹಸ್ಬೆಂಡ್ ಪುದರ್ ದಾದೆ ಅನಿತಕ್ಕ ಅನಿತತ್ತು ವನಿತಾ ಅವಿ ಎಸ್ ಕಿಚನ್ಸ್ ಆ್ಯಂಡ್ ಬ್ಲಾಗ್. ಹಾಯ್ ಅಕ್ಕ, ಎಂಚ ಉಲ್ಲಾರು? ಯಾನ್ ಸೌಖ್ಯ ಈರೇಂಚ ಉಲ್ಲಾರು? ಒನಸಾಂಡೆ ಚೌತಿ ಗಮ್ಮತ್ತ ನಿಕ್ಲಿಗೆ ನೋಡಿ. ಇವಾಗ ನಿಮ್ಮ ಲೈವಲ್ಲಿ 19 ಲೈಕ್ ಬರುತ್ತೆ. ಅದು ಹೇಗೆ ಬರುತ್ತೆ ಅಂತ ನೋಡಿ ಆಯ್ತಾ? ಹೇಗೆ ಬರುತ್ತೆ? ಈಗ 13 ಉಂಟು ಸುರೇಶ್ ಅವರು, 13 ಉಂಟು ಈಗ ನನ್ನಲ್ಲಿ. ನನಗೆ ತೋರಿಸಿ 13, 8 ಜನ 13 ಲೈಕ್ ಉಂಟು ಅಷ್ಟೇ. ಏನಲ್ಲ ಸೌಖ್ಯ ಇರು ಹೊಲ್ತಾರ ಇರು ಚಾನಲ್ ಉಂಡ ಇರೇಗ ಐ ಎಸ್ ಕಿಚನ್ ಚಾನಲ್ ಉಂಡಾ? ಲೈಕ್ 10 14 ಅಂದಾರು 14 ರೂಪಾಯಿ ಬಂಡೇರು 14 ಬರ್ತೀನಿ. ಚಾನಲ್ ಉಂಡಾ? ಚಾನಲ್ ಉಂಡಿಯೇ? ಓಕೆ, ಬ್ಲೂ ಕೊರ್ಪೇನವೇ ಬರ್ಸ ಬರೋದುಂಡು. ಓ, ಈರು ವೇಣೂರ್ದಾರ ಶೋಭಾ ಅಲ್ಲ, ವೇಣೂರ್ದಾರ ಬತ್ತೇರು ಇಂಕ ಮುಟ್ಟದ ಗಲಾಟೆ ಆ ಒಂದುಂಡು ತಿಕ್ಕ ಯಾನ್ ತೂಪೆ ಒಂಚೂರು. ಓಕೆ ಕೊರ್ಲಿ ಗಲಾಟೆ ಒಂದುಂಡಿಗೆ. ಓಕೆ, ಲೈಕ್ 1 ಲೈಕ್ ಓಕೆನಾ? 15 ಆಯ್ತು. 15 ಆಯ್ತು ಈಗ. 6 ಜನ 15 1 ಲೈಕು 10 ಅಲ್ಲಿ ಮುಲ್ತುಲಾರ್ನ ಓಲ್ಪಣ್ಣಿ ನೀರು ವೇಣೂರ್ದಾರ ಮೇರತ ನಮ್ಮ ಗೀತಾ ಚಾನಲ್ ನನ್ನ ಹೆಸರು ಹೇಳ್ತೀನಿ ಹೇಳಿ ಸಚಿನ್ ಬರ್ತೇರಿ ಕೂಲಿ ಬಿಡೊಂದು. ಶೋಭಾ ನಡಿ ತೋಜಿ ಬ್ಯಾಗಿಜ್ಜಿ ಪೆಂಟು. ಶೋಭಾ ಸಚ್ಚು ಬತ್ತೀನಿ ಮುರ ಡ್ಯಾನ್ಸ್ ಮಂತದು ಕಾರ್ ದಿನ ಅಂದು 2 ದಿನ ರಜೆ ಸಚ್ಚುಗು 14 ಉಂಡು ಇಜ್ಜಿ 15 ತೋಜೊಂದುಂಡು ಇಂಕ್ ಡ್ರಿಂಕ್ಸ್ ಮಲ್ತದ ಜನ ಬುಡಿದಿಗೆ ಹಾಕುನಿ ಪಾಪ ಪೊಂಜು ಪಿದೈ ಪಾಡುನಿ ಪೊಂಜು ತೋಜಾದುಂಡ ಸಚ್ಚುಲ ಬತ್ತೆ ಅದ ಪೋತಲಿ ಪಾಪ ಪೊಂಜು ಇಜಿನಲ್ಲ ಪಾಪ ಮಾರ ನಮ್ಮ ತೆಲಿಪ್ಪ. ನನಗೆ ಬ್ಲೂ ಕೊಡಕ್ಕೆ ಮನಸ್ಸಿದ್ದರೆ ಮಾತ್ರ ಕೊಡಿ, ನಾನೇನು ಕೇಳಲ್ಲ. ನಿಮಗೆ ಚಾನಲ್ ಉಂಟಾ ಹೇಳಿ ಸುರೇಶ್ ಅವರೇ? ಇದೇ ಚಾನಲ್ಲ ನಿಮ್ಮದು? ಚಾನಲ್ ಇದೆಯಾ? ಚಾನಲ್ ಉಂಟಾ? ನಾ ಕೊಡ್ತೇನೆ. ಚಾನಲ್ ಉಂಟಾ ಹೇಳಿ? ಕೊಟ್ಟೆ ಸುರೇಶ್ ಪೂಜಾರಿ ಕೊಟ್ಟೆ. ಅಕ್ಕ ಒಂಜಿ 100 ಗೂಗಲ್ ಪೇ ಮಲ್ಪಲೆ 250 ಲೈಕ್ ಕನಪೆ ಅಂಗಡಿ ಇರ್ದು 100 ರೂಪಾಯಿ ಕೊರ್ನ 250 ಲೈಕಾ ಬರ್ಸಗಲ ಪಿದ್ದೈಡೆ ಪಾಪ ಬಂತು ಹಾವು ನಾಗರ ಹಾವು ಹಾಲು ಕೊಡಿ. ಇವಾಗ ಎಷ್ಟು ಲೈಕ್ ಆಯಿತು? 16. ಇವಾಗ 16 ಉಂಟು. ಈಗ 2 ಲೈಕ್. ಎಲ್ಲಿ 16 ಉಂಟು? ಇವಾಗ ಎಷ್ಟು ಲೈಕ್ ಆಯಿತು? ಅಲ್ಲಿ ಎಷ್ಟು ಹಾವು ಕೇರ ಉಚ್ಚುಬತ್ತ ಬತ್ತೇನೆ ಮಾರ ಮೇರು ಅಲ್ಲಿ ಬಿಚ್ಚೆತ್ತು ಹುಚ್ಚು ಮಾರ ಬಿಚ್ಚೆತ್ತು ಹುಚ್ಚು ಶೋಭಾ ಹುಚ್ಚು ಬೈ ಹುಚ್ಚು ಕ್ಯಾರ ಬತ್ತೀನಿ ಹಾವು. ಇದು ಸುರೇಶ್ ಪೂಜಾರಿ ಲೈಕ್ ಅಲ್ಲ ಇದು ಯಾವುದು ಚಾನಲ್? ನಿಮಗೆ ಚಾನಲ್ ಉಂಟಾ? ಸುರೇಶ್ ಪೂಜಾರಿ ನಾನು ಆಗ ಅವರಿಗೆ ಬ್ಲೂ ಕೊಟ್ಟಿದ್ದೇನೆ.
ಸುರೇಶ್ ಪೂಜಾರಿಗೆ ಬ್ಲೂ ಕೊಟ್ಟೆ ನಾನು. ಇದ್ಯಾವುದು ಕವಿತೆ ಇಜ್ಜೇರು ದಾದನ್ನ ಕವಿತಾ ಚಾರ್ಜ್ ಇಜ್ಜಿ ಬಂಡಲ್ ಮೊಬೈಲ್ ಒಂದು ಬಾಯ್ ಏರ್ಲ ಇಜ್ಜೇರು ದಾ ಏರ್ಲ ಇಜ್ಜೇರು ಮಾತ ಪೋಯೇರು ಇತ್ತೆ ಪಂಡ ಎಲ್ಲ ನಿಮ್ಟ ಶೋಭಾ ಅದಾದ ಗೊತ್ತುಂಡ ಬಿಸಿ ಆಗ್ಲೇಗೆ ಪಂಡ ಚೌತಿ ಅವು ಒಂದು ಇಲ್ಲಡ ಮಾತ ಬಯ್ಯನ ಗೆಳೆಯರು ಪುಣತ ಎಲ್ಲ ಎನ್ನ ದಾದನ ಗೊತ್ತಿಜ್ಜೆ ಶೋಭಾ ಲೇಟ್ ಆಪುಂಡ ಗೊತ್ತಿಜ್ಜಿ ಅವು ಸಚ್ಚು ಲೆಕ್ಕ ಕುಜಿಯನು ಸಚ್ಚು ಸಚ್ಚು ಅಕಡೆ ಬತ್ತು ಪೋಯಿನಿ ತೆಲ್ತೊಂದು ಪೋಯಿನಿ ಬೊಕ್ಕ ಬೈದಿನಿ ಇಜ್ಜಿ ಸಚ್ಚು ಇಜ್ಜಿ ಹಿಂಗೆಲ್ಲ ಆರ್ಮಿದಲ್ಲಿದ್ದ ಹಬ್ಬದ ಜನ ಗಡಿ ಗಡಿ ಬತ್ತು ಚಾಂಡಕೇನು ಒನಸಾಂಡೆ ದಾದೆ ಸ್ಪೆಷಲ್ ಇನಿ ತರಕಾರಿ ಅವಿ ತರಕಾರಿ ಈ ಜನ ಕೊಂಚ ಯಾಪತ್ತಂಡ್ರ ಚಾ ಪರಿಯಾರ ಆರು ಪರ್ಪರ ಚಾ ಇರವ್ಲೆ ಆರ್ಲ ಅಂಚನೆನಾ ಎಂಚ ಮತ್ತೆ ಬಂದ ಗಣೇಶ ಇದು ಸುರೇಶ್ ಪೂಜಾರಿ 3 ಲೈಕು ಆಯ್ತು ಇಜ್ಜಿ ಎಂಚ ಮಲ್ಪೆರೆ ಬಲ್ಲಿ ಅಂಜು ನಮಕ್ಕೆ ಬೇಜಾರಾಪುಂಡು ಅಂದು ಶೋಭಾ ನೀನು ಒನಸು ಮನ್ಪುನಾ ಊಟ ಮಾಡುದಾ ಊಟವಾ ಅದೇ ಪೆಟ್ಟು ಪಾಪ ಪೊಂಜು ವಾಂಡಲ ಪಾಪ ಗುರ್ದು ಪೋಪುಜಿ ಅಂದ ಏರ್ಲ ಇಜ್ಜರೆ ಇಲ್ಲಾಡು ಏರ್ಲ ಇಜ್ಜರೆ ಶೋಭಾ ಇಲ್ಲಾಡು ಏರ್ಲ ಇಜ್ಜರಕಲ್ಲ ನಿಗಲೆಗೂ ನನ್ನ ಚೌತಿ ಮಾರ್ನೆಮಿ ಪರ್ಬ ಕೋಲಾತ್ ಆಟ ಕಂಬಲ ಜಾತ್ರೆ ಸುರು ಅಂದು ಪ್ರೀತಿಯಲ್ಲಿ ಮೋಸ ಕೈಯಲ್ಲಿ ಇವತ್ತು ಸಮೋಸ ಇದು ಸುರೇಶ್ ಪೂಜಾರಿ 4 ಲೈಕು ಏತ್ ಅಕೌಂಟ್ ಉಂಡು ಎಷ್ಟು ಅಕೌಂಟ್ ಉಂಡು ನಿಮ್ಮ ಹತ್ರ ಈಗ 18 ಆಯಿತು ಎಂದ ಪಂಡುದು ಬೂತೊಂದು ಕಾರಿಗೆ ಅನ್ನೆ ಮೆಗ್ಗೆ ಏರ್ಲ ಇಜ್ಜೇರಿಗೆ ಓ ಪಾಪ ಮಾರ ದಾದ ಬರ್ಸಯ ಜೋರು ಬರ್ಸೊಂಡು ಮುಲ್ಪ ಜೋರು ಬರ್ಸೊಂಡು ಇಲ್ಲಡು ಒಂಜಿ ಬಾಲೆ ಬೊಕ್ಕ ಆಕ್ಲೆ ಓ ಬಾಲೆ ಉಂಡ ಒಂಜಿ ಚಾಂಡ ಕೇನ್ವೇರತ ಅಂದ್ ಆರು ಮೂಲ್ತಾರತ್ತ ಆರು ಫಾರಿ ನೆಟ್ಟುಪ್ಪುನು ಆರ್ಮಿದಾರು ಯಾನು ಕಂಪ್ಲೇಂಟ್ ಕೊರ್ರೆ ಪಂಡೆ ಅಂದ ಅಲ್ಲಕ್ಕೇನಂದಿಲ್ಲ ಏರಿಯಾ ಶೋಭಾ ಓ ಊರ್ದಾರ್ ಅಕ್ಕಾಕುಲು ಅರ್ನ ಶೋಭನ ಊರ್ದಾರ್ ದಾದ ವಿಷಯ ಪೆಟ್ಟಿಗೆ ಅವಳು ಗಲಾಟೆ ಬಲೆ ಅತ್ತೆ ಪರ್ಕ ಮುಲ್ಪ ದುಂಬುದು ಸೈಪುಂಡು ದೇ ಆರ್ಮಿ ಈರು ಓಲ್ ಬಂಡಿ ನಿಪ್ಪುನು ಫಾರಿಂಡ್ ಕೈಕಂಬದ ಇಲ್ಲ ಕೈತಲ್ದ ಇಲ್ಲದ ಗಲಾಟೆ ಈರ್ನ ಊರು ಓಲಕ್ಕ ಎನ್ನ ಊರು ಮಂಗಳೂರು ಸುರತ್ಕಲ್ ಅಂದ ಜಗತ್ತಿನಲ್ಲಿ ಎಷ್ಟೇ ಇರುವುದು ಒಂದು ಸುರೇಶ್ ಪೂಜಾರಿ 1 ಲೈಕ್ 19 ಆಯಿತು ಥ್ಯಾಂಕ್ಸ್ ಆಯ್ತಾ ಇದು ಎಂತ ಯಾರು ಅಂತ ಗೊತ್ತಾಗೋದಿಲ್ಲ ನಿಮಗೆ ಚಾನಲ್ ಉಂಟಾ ಹೇಳಿ ಕುವೇಟೆಡಾ ಆರ್ಮಿ ಕುವೇಟೆಡ್ ಅಂಚಿನಕ್ಲೆಗ್ ಮದಿಮೆತ್ ಸಾವು ನಿಜ ಉಬಾರ್ಗೆ ದಾದ ಉಬಾರ್ ಬಂಟ್ವಾಳ ಪೋಪನಾ ಪರಂಗಿಪೇಟೆ ಪೋಪನಾ 20 ಲೈಕ್ ಸುರೇಶ್ ಅವರು ನಿಮ್ಮ ಹತ್ರ ಎಷ್ಟು ಮೊಬೈಲ್ ಉಂಟು ಅಕ್ಕ ತಮ್ಮ ಇದು ಸುರೇಶ್ ಪೂಜಾರಿ ಲಾಸ್ಟ್ ಚಾನಲ್ ಲೈಕ್ ಅಲ್ಲ ಎಷ್ಟುಂಟು ನಿಮ್ಮ ಹತ್ರ ಚಾನಲ್ ಮೊಬೈಲ್ ಎಷ್ಟುಂಟು ಹೇಳಿ ಪ್ರವೀಣ್ ಅನ್ನ ರಿಯಲ್ ಪಿಕ್ ಪಾಡ್ಲೆ ಅಲ್ಲ ಅವು ಬೈಕ್ ಇಡಲ್ಲ ತಾಯನೇ ಪ್ರವೀಣೆ ಪಚ್ಚಿ ನಡ್ಕ ಒಂಜಿ ಕನ್ನ ಚಾ ಮಲ್ಪುಲೆ ಸ್ಟ್ರಾಂಗ್ ಯಾನಿದೆ ಕನ್ನ ಚಾ ಕೊರ್ಪೆ ದೇ ಪರಿಹಾರ ಅವೇ ಕನ್ನ ಚಾ
ಮೊಬೈಲ್ ಒಂದೇ 6 ID. ಓ, ಒಂದು ಮೊಬೈಲಲ್ಲಿ 6 IDನಾ? ತೊಂದರೆ ಆಗುದಿಲ್ವಾ? ಓ, ಗೊತ್ತಾ ಅಪ್ಪಾಜಿ, ತೊಂದರೆ. ನಿಮಗೆ ಚಾನಲ್ ಉಂಟಾ? ಇತ್ತದ ಆದೇಚಾ ಬಾಜಲ ಅಪ್ಪುನ್ ಶೋಭಾ ಸೂಂಟಿಲ್ಲ ಪಾಡ್ಲೆ ಸಕ್ಕರೆ ಜಾಸ್ತಿ ಪಾಡ್ಲೆ ಬಾಯಿ ಹಾಕ ಯಾ ಪೋಪು ದಾನೆ ಕೇಶವನ ಪೋಪಿನಿ ಅಲ್ಲ ತುಲ ತುಲ ಉಂತು ಉಂತು ಈ ಸಚ್ಚಿ ಓಲ ಪನ್ ಸುರುಟು ಊದುರ್ಲನ ಅವನಿಗೆ ಸಚ್ಚಿ ಊದುಡಿಲ್ಲನಾ? ಊದುಡಿದ್ರೆ ಜಾಸ್ತಿ ಪೊರ್ತಜ್ಜಿನ ಹಾ ಓದೊಂದು ಜೀವ ಕೊಯ್ಟು ಓಕೆ ಜಸ್ಟ್ ಪಾಡ್ವೈತೆ ದಾದಿನ ಹಾಂ ಹಾಕ ನಾನ ಮಲ್ಲ ಮಲ್ಲ ವೇಷ ಬರ್ರೆ ಬಾಕಿ ಉಂಡುಗೆ ಅಂದ್ ಓಕೆ ಬಾಯ್ ದಾದಂದು ಒಂಜಿ ಒಂಜಿ ಪದ ಬಲ್ನೆ ದಯನ ಅಲ್ಪನಾ ಎಲ್ಲ ಬಲೆ ಅನಿತಕ್ಕ ಪ್ರಕಾಶ್ ಏರು ಓಲುಂಡು ಪ್ರಕಾಶ್ ಅಲ್ಲೇ ವನಿತಾ ಪ್ರಕಾಶ್ ಏರಿಗೆ ವನಿತಕ್ಕ ಉಂತಲೆ ಪ್ರವೀಣ್ ಇನ್ನ ಮರ್ಮಯ ಬತ್ತೆ ಪಾಡಿಯೇ ದಾದ ಪಾಡಿಯೇ ಅಲ್ಲೇ DP ಬರ್ತನತೆ ಬಾಬಾ ಬಂದರು ಸಚಿನ್ ಬಂದರು ಈರು ಓಡಿ ಬಲಿಪುನ ಸಚಿನ್ ಶೋಭಾ ಇತ್ತೆ ಪಾಪ ಒಂತೆ ಪುರ್ತಾಪನ ಶೋಭನ ಬುಲಿಪೆ ಬುಲಿಪು ಸಚಿನ್ ಬೈಜೆ ಬಂಡದು ಉಲ್ಲಣ ಉಲ್ಲೆ ಉಲ್ಲೆ ಚಾ ಬರ್ಚಿ ಮಾಲ್ ಕೊರ್ಲೆ ಪಡಿಕೆ ಪರ್ ನಾಯಿ ಇರು ಪೋಪೆ ಪಂಡರು ಕೇಶವ್ ಏರಿಗೆ ಅವ ಕೇಂಡೇರು ಏರನ್ನ ಪುದರ್ ಇರು ಪೋಪೆ ಪಂಡರ್ ಕೇಶವ್ ಅವೇ ಇರ್ನ ಏರ ಪುದರ್ ಕೇಂಡಿರಿ ಪ್ರಕಾಶ್ ಅನ್ನನ್ನು ತೂಯಿಲೆಕ್ಕ ಹಾಪುಂಡು ಅಂದ ಅನ್ನೆನೆವು ಶೋಭಾ ಪಾಡ್ಯ ಪಿಕ್ ತುಯಿನತ ಛೆ ಆರು ಅವರ ಬುಲಿ ಪುನಃ ತೋಡು ಶೋಭಾ ಬುಲ್ತಿನತ ಕಡು ಅಂದಿಯೇ ಪೋಪಿನೇ ಅಕ್ಕ ತಮ್ಮ ನಾನು ಬಂದ ಒಂದೇ ವಾಟ್ಸಪ್ ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಸ್ನ್ಯಾಪ್ಚಾಟ್ ಯೂಟ್ಯೂಬ್ ಮೋಜ್ ಆ್ಯಪ್ ಎಷ್ಟು ಆ್ಯಪ್ ಇದೆ ಎಲ್ಲ ಡಬಲ್. ಓ ನಿಮ್ಮ ಈಗ ಟಿಕ್ಟಾಕ್ ಎಲ್ಲ ಇಲ್ಲ ಅಲ್ಲ, ವಾಟ್ಸಪ್ ಇದೆ, ಯೂಟ್ಯೂಬ್ ಆ್ಯಪ್ ಇದೆ, ಎಲ್ಲ ಇದೆ. ಹಲೋ ಆ್ಯಪ್ ಇತ್ತು, ಅದು ಸಹ ಇಲ್ಲ ಈಗ. ನನ್ನ ಹತ್ರ ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಅದೆಲ್ಲ ಏನಿಲ್ಲ, ಯೂಟ್ಯೂಬ್ ಮಾತ್ರ. ಪ್ರವೀಣನ್ನ ಓ ಇರೇನ ಶೋಕುಲ್ಲರಿಯೇ ಅನ್ನೆ ಶೋಕುಲ್ಲೇರು. ಓಕೆ ಬಾಯಿಗೆ ದಾನಿ ಕೇಶವೇರು ದಾದಕೇನಿ ಪ್ರಕಾಶನ್ನೇ ಏರಿಂದು ಕೇನಿ ಗುರ್ತುಂಡ ವನಿತಕ್ಕ ಇರ್ನ ಕವಿ ಪರಿಚಯ ಪಲ್ಲೆ ಕನ್ಪೋ ಹಾಂ ಏತ್ ಬೀಸ್ ಹೆಂಗಲ್ಲ ಒಂಜೇ ವಾಟ್ಸಪ್ ಕನಪ ಹಾಂ ಎಂಕ್ಲೆ ಬರ್ಚಿ ನಿಖಲ್ ತಿನ್ನೆ ದೊಡ್ಡ ಒಂದು 4 ಉಂಡದೈಟು ಮಾತೆರಿಗ್ಲ ಬಾಯ್ ಪೋಪಿನ ಕೇಶವನ ನಿಕ್ಕಿ ಹೊರಡ್ಡೇರ ಮುಜಿನ್ ಬರ ಕೇಶವನ್ನ ಉಂತಲೆ ವನಸ್ ಮಲ್ತು ಪೋಲೆ ಅವು ಹೆಂಗಿಷ್ಟ ಕ್ಯಾಶ್ ಉಪ್ಪುನು ಹಾಂ ಕನ್ಪ ಮಾತೆರಿಗ್ಲ ಬಾಯಿಗೆ ಕೇಶವನ್ನೇ ಪೋಪುನು ಕೇಶವನ್ನ ಚೌತಿಗೆ ಅಮ್ಮತ್ತ ಇರೇಗ ಕೇಶವನ್ನ ಉಂತಲೆ ವನಸು ಮಲ್ತು ಪೋಲೆ ಸಚ್ಚಿನ ಲೆಕ್ಕ ಕ್ಯಾಟ್ರಿಂಗ್ ಮಂದೇರ್ ಎಂಕ್ ವೆಜ್ ದಿಕ್ಕಲ್ಲ ಮಾಲು ಬೊಕ್ಕ ಕೋರಿ ಅದೇ ಇಜ್ಜೆ ಇನಿ ಪೂರ ವೆಜ್ಜೆ ಪೋಯ್ಲೆ ಕೇಶವ್ಗೆ ಪೋಪೆ ಮುಲ್ಲೇರಾರು ಗುರ್ತಂಡ ಇರೇಗಾರನ ಬಾಯ್ ಆಯ್ತಾ
ಎಲ್ಲ ಡಬಲ್ ಆ್ಯಪ್ ಇದೆ. ಹೌದಾ, ಒಳ್ಳೇದಲ್ವಾ? ಶೋಭಯಾನ್ ಪೊರ್ಲುಗೆ ಊಕಿ ಈ ಪೊರ್ಲು ನಾಯಿ ಯಾ ಬಂತಿಜಿ ಪೊರ್ಲೊಂದು ಅಂದಿ ಅನ್ನ ಅಕ್ಕ ಯಾನ್ ಪೊರ್ಲುಗೆ ಈ ಪೋಯ ಓಲು ಪೊರ್ಲು ಪೊರ್ಲಿಜ್ಜಿ ಪೊರ್ಲತ್ತು ಐಕೆ ಕೊಮ್ಮು ಬರ್ಪುಡು ಮಂಡೇಡು ದಾದೆ ಕಜಿಪು ಅನ್ನು ಅಮೀನ್ ಈರ್ ದಾದಿ ಯಾರ್ಲ ಫೋಟೋ ಮಾಡ್ದು ಬರ್ತೀನಿ. ಹಾಂ, ಎಲ್ಲ ರಜೆ ಗ್ಯಾರೆ ಅಕ್ಕ ಬನ್ನಿಯ ಈ ಪೊರ್ಲತ್ತು ಕೇಶವ ಅನ್ನ ಪ್ರವೀಣ್ ಪೊರ್ಲ ಸೋಕುಲ್ಲೇರ ಅನ್ನ ದಾಲೆಜ್ಜಿ ಲಾಟ್ ಪಂಡ್ರೆ ಬಲ್ಲಿ ತಾದೆ ಪನರ ಬಲ್ಲಿ ಫೇಕ್ ಬಂದು ಇಜ್ಜಿ ಪ್ರವೀಣ್ ಈ ಪೊರ್ಲುಲ್ಲವಾ ಶೋಕುಲ್ಲ ದಿಷ್ಟಿ ಪೋಯ್ಜಿ ಇಜ್ಜಪ್ಪ ಈ ಪೊರ್ಲುಲ್ಲ ಅಂಚೆ ನನ್ನ ನೂಕುನೆ ಪೊಲೆ ಬಂದು ಅತ್ತಿ ಏರು ಬನ್ನಿ ಪೊರ್ಲು ಬಂದು ಪ್ರವೀಣ್ ಪೊರ್ಲುಗೆ ಒಂಜೇ ತೂದಕ್ಕಾಗು ಬರು ಒಂಜೆಟ್ಟು ತೂದಕ್ಕಾಗು ಬರು ಥ್ಯಾಂಕ್ ಯು ಅಕ್ಕ ಎನ್ನ ಮುದ್ದು ಅಕ್ಕ. ಥ್ಯಾಂಕ್ ಯು ಪ್ರವೀಣ್. ಅಂದ ಮೇಲೆ ನೆನಪಿಜತ ಸುರೇಶ್ ಪೂಜಾರಿ ಗೌರಿಗೆ 6 ಗೌರಿ ಬಳೆ ಕೊಟ್ಟಿದ್ದೀನಿ. ಇವತ್ತು ನೀವು ಸುಖ ನಿದ್ರೆ ಮಾಡಿ ಮತ್ತೆ ನಾಳೆ ಬಳೆ ತರ್ತೀನಿ ಆಯಿತಾ? ಓಕೆ ಸುರೇಶ್ ಅವರೇ, ನಾಳೆ ಬಳೆ ತನ್ನಿ, ಚೆನ್ನಾಗಿ ನಿದ್ದೆ ಮಾಡ್ತೇನೆ. ತಮ್ಮ ಬಂದು ಬಳೆ ತರ್ತಾರೆ ಅಂತೇಳಿ ಒಬ್ಬ ತಮ್ಮ ಇದ್ದಾನೆ. ಒಂದು ಚೌತಿಗೆ ಎಂತ ಇಲ್ಲ. ನಿನಗೆ ಚೌತಿ ಹಬ್ಬ ಅಲ್ವಾ, ಏನಾದರೆ ತಕೋ, ಎಂದಾದರೆ ಕೊಡ್ತೇನೆ ಅಂತ ಏನಿಲ್ಲ. ಅವನಿಗೆ ಅವಂದೇ ಆಯಿತು. ಯಾರಾದರೂ ಅಕ್ಕನಿಗೆ ತಮ್ಮ ಎಲ್ಲ ಕೊಡ್ತಾರೆ ಚೌತಿಗೆ ಹಬ್ಬಕ್ಕೆ ಎಲ್ಲ ಅಲ್ಲ ಬರ್ಸ. ಬರ್ಸ ಬರೋದುಂಡು ಮಾರ್ರೆ. ಜಾಸ್ತಿ ಗಣಪತಿ ರೆಡ್ಡಿಯೋ கண்டிப்பா ನೆಟ್ವರ್ಕ್ ಬರ್ಪುಜ್ಮೆ ಬಜ್ಜು ದಾನೆ ಅಂತೆ ವರ್ಷ ಪೂರುಂಡು ಲೈಗ್ ಪೂರ ಗೌರಿ ಕವಿತನ ಮೊಬೈಲ್ ಚಾರ್ಜ್ ಇಜ್ಜಿಗೆ ಐಕ್ ಚಾರ್ಜಿಗೆ ದೀಪಾಲಿಗೆ ಅಲ್ಲು ಯಾಕಡೆ ಪಾಂಡ್ ಪಾತೇಟ್ನಿ ಅಲ್ಲ ಬರ್ಪ ಬಂಡದು ನೆಟ್ ವೈಫೈ ಓಲ್ ಪಾಡ್ನಿ ಎಂಗ್ಲಿಗೆ ವೈಫೈ ಕಂಡಿ ವೈಫೈ ಇಜ್ಜಿ ಎಂಗ್ಲು ಬಾಡಿಗಿಡುಪ್ಪುನು ವೈಫೈ ಪತ್ತೊಂದು ಪೋನಾಗ ಓಡಿ ಹೋಗ್ತೀನಿ ಎಂಗ್ಲು ನನ್ನ ಆ್ಯಪ ಎಂಗು ಲಕ್ಕುನಿ ಬಂದ ಅವೇನು ದೂಪುನು ಆಂಡೆ ಎಂಕಲ್ನ ಟೈಮ್ ನನ್ನಂಜಿ ಒಂತ ಸಮಯ 2-3 ತಿಂಗಳು ಕೂಡ ಎಂಗುಲು ಚೇಂಜ್ ಮಾಡ್ಬಿಡಾತೆ ಫೋನಾಗ ಪತ ಪೋಪಿನಿ ತೂಕ ನೆಕ್ಸ್ಟ್ ಪಾಡ್ಗ ಎನ್ನ ಎಟ್ಟೆ ಕಾಸು ಬರಡು ವಾಟ್ಸಪ್ ಎಟ್ಟು ಯೂಟ್ಯೂಬ್ ಕಾಸು ಬರಡ ಯಾನ್ ವೈಫೈ ಪಾಡುವೆ ನಿಕಲ ಪೂರ ಸಾಕಾರ ಬೋಡು ಯೂಟ್ಯೂಬ್ ಕಾಸು ಬರಡ ಅಂಡ ಎನ್ನ ವೀಡಿಯೋ ಪೂರ ತೂತ್ ಲೈಕ್ ಮನ್ಪೋಡು ಕಮೆಂಟ್ ಎಟ್ಟೆ ಕಮೆಂಟ್ ಪಾಡು ಅಶೋಕ್ ವಿ ಸೂಪರ್ಗೆ ಪುಸಾತ್ ಬತ್ತೇರು ಬಲೆ ಇರೋ ಲೈಕ್ ಕೊಡ್ದು ಬಲೆ ಅಬ್ಬೋ ಅಕ್ಕ ತಟ್ಟದು ಸ್ಕ್ರೋಲ್ ಆಯ್ನ ವಾ ನಮೂನೆದ ಲೈವ್ ಮಾತ ಉಂಡ ಚಪಾತಿ ಮಗುನಿ ಚಪಾತಿ ಯಾಲ ನಾನು ಪೂರಿ ಮನ್ಪೇನ್
ಬಾ ದಾದೆ ಬಾಡಿಗೆ ಕೊರ್ಪಿನಿ ಪೊಕ್ಕಡೆ ಓನ್ ಮಲ್ಪ್ಲೆ ಮನ್ಪನೆ ಓಲಿ ನೆಕ್ 35 ಲಕ್ಷ ಕೊರುಡಿ ವೈಫೈ ತಾಗ ರೀಚಾರ್ಜ್ ಮಲ್ಪೆರೆ ಇಜ್ಜಿ ಮಂತ್ಲಿ 700 ರೂಪಾಯಿ ಜಾಯ್ನಿಂಗ್ ಫಸ್ಟ್ 3K ಕಟ್ಟಾರೆ ಅಂದ ಗೊತ್ತುಜ್ಜಿ. ಮತ್ತೆ ಏನಾಯಿತು ಸೈಲೆಂಟಾಗಿದ್ದೀರೆ? ನಾನು ಹೋಗಿದ್ದೀನಿ ಅಂತ ಬೇಜಾರಾಯ್ತಾ? ಮತ್ತೆ ನಾಳೆ ಬಂದಾಗ ನಿಮಗೆ ಚಿನ್ನದ ತೊಟ್ಟಿಲು ಮಾಡುತ್ತೇನೆ, ಅದರಲ್ಲಿ ನಿಮ್ಮನ್ನು ಕೂರಿಸಿ ಲಾಲಿ ಹಾಡುವೇನು. ಬಾಯ್. ಅಷ್ಟು ಮಾಡಿ. ಚಿನ್ನದು ಬೇಡ ನನಗೆ. ನೀವು ಹೇಳಿದ್ರಲ್ಲ ಅಷ್ಟು ಸಾಕಾಯ್ತಾ? ಥ್ಯಾಂಕ್ಸ್ ನಿಮಗೆ. 500 ಕಟ್ಟುನಾ ಅಂದು ದಾದೆ 500 ಕಟ್ಟುನಾ ಅಂದು ವೈಫೈ ಸ್ಮಾರ್ಟ್ ಟಿವಿಗೂ ಆಪುಂಡು ದಾದ ಮನ್ಪುನು ಅಂದಿಗೆ ಓನ್ ಮನ್ಪುಲಿ ಫ್ಲ್ಯಾಟುನು ಅವೇ 35 ಲಕ್ಷ ಕಟ್ಟೋಡು ಅಕ್ಕ ಎಂಕ್ ಬತ್ತು ಸಬ್ಸ್ಕ್ರೈಬ್ ಮಲ್ದಿರ ಅಶ್ಪತೈನು ಥ್ಯಾಂಕ್ಸ್ ಆಯ್ತಾ ನಿನ್ನ ಚಾನ್ಸಾ ಚಾನ್ಸ್ ಜಿಯೋ ಹೇಳೋದು 2K ಫಸ್ಟ್ ಅಬ್ಬಾ ದೇವರೇ ಆತು ಬರೋದೆತ್ತನ್ನ ತಿಜ್ಜಿ ಏನು ಬೇಲೆ ಪೋಪಾಯ್ತಪ್ಪ ಮನ್ಪೆ ಓನ್ ಮನ್ಪೆರುಂಡು ಇತ್ತಾಯ್ತು ದೇವರ ಎತ್ತಾವಡು ಪೂರೈಕ್ಲ ಪಿರ ಮಕ್ಕಳು ದೂರ ಪೋಯೇರು ಉಳ್ಳೇರು ಅಲ್ಪ 35 ಲಕ್ಷ ಉಂಡೆ ಮೂರು ಎಂಕುಲು ಕುಲ್ದಾತೆ ಇಂದು ಫ್ಲ್ಯಾಟ್ ನೆಟ್ 35 ಲಕ್ಷ ಉಂಡೆಕ್ ಇರಿಗು ಒಂಜಿ ಬೇಗ ಇಲ್ಲ ಆವೋಡು ದೇವೇರು ಉಳ್ಳೇರು ಟೆನ್ಷನ್ ಮಲ್ಪೊಡ್ಚಿ. ಥ್ಯಾಂಕ್ಸ್ ವನಿತಾ. ಇನ್ನ ಬಾಯ್ದ ಪರಕೆಡೆ ಅನ್ನಲ್ಲ ಇಂಕೊಂಜಿ ಸ್ವಂತ ಇಲ್ಲ ಆವಡು ಅವಾ ಯಾಲ್ನ ದೇವೇರು ನಟ್ಟು ಮಾತಿರೆಗ್ಲ ಎಡ್ಡೆ ಮನ್ಪುಲೇ ಬಂದು ರೆಂಟ್ ಏತಕ್ಕ ನೆಕ್ಕ ರೆಂಟ್ ಮೇಂಟೆನೆನ್ಸ್ ಮತ್ತು ಸೇರ್ದು ಒರ್ಂಬ ಸಾರ ಎಂಗ್ರೆ ಬಂಗ ಒಂದುಂಡು ಡಬಲ್ ಬೆಡ್ರೂಮ್ ಮತ್ತೆ ಡಬಲ್ ಬೆಡ್ರೂಮೇ 35 ಲಕ್ಷ. ನಮ್ಮ ಈ ದೆತನ್ನಿಕ್ಕೆ ನಮ್ಮ ಜಾಗದ ಇಲ್ಲು ಕಟ್ಟಣ ಇಟ್ಲೋ ಅಂತ ಇಕ್ಕೊಂಡು ಇಂಕುಲು ಅಂಚೆನೆ ಏನೊಂದಿತ್ತ ಅಣ್ಣದಾದ ಮನ್ಪುನು ನಮಕ್ ದೇವೇರ್ ನೆಟ್ಟೆ ಬರೆಯೋಡು ನಿಕ್ಕಿ ಸ್ವಂತ ಇಲ್ಲಡು ಕುಲ್ಲುನ ಯೋಗ ಉಂಡತೆ ಬರಡು ವರ್ಮಸಾರ ಆವಲಿ ಎಂಚಿನ ವರ್ಮಸಾರ ಆವಲಿ ಅಕ್ಲೆ ಕೊರ್ನಾಗ ನೆಟ್ಟೆ ಬಂಜುವೆನೆ ಅಪ್ಪನ ಎಂಕ್ಲೆ ಅವೇ ವರ್ಮಸಾರ ಏನ್ಲೆ ವರ್ಷಗೆ ಏತಾಂಡು ಜಾಗಗೆತ್ತು ಇಲ್ಲ ಕಟ್ಟಲಿ ಅಂದು ದಾನೆಕ್ಕ ವಾಟಕ್ಕ ಎಂತವ ನಿಂದು ನೆಟ್ಟೆ ಯೋಗ ಬೋಡು ಇಲ್ಲಿ ಕಟ್ಟಾರೆ ಮೂಲು ಯೋಗ ಇಜ್ಜಿ ಸ್ವಂತ ಇಲ್ಲಡ ಕುಲ್ಲುನ ದೇವರಿ ಅಪ್ಪ ಎತ್ತವೇರು ಅಪ್ಪಗ ಕುಲ್ಲುನಿ ಬೇಗ ಆವಡು ಯೋಗ ಬರ್ಪುಂಡು ಬಂದ್ರೆ ಅಪ್ಪಜಿ ಲೇಟು ಅಂತೆ ನಮ್ಮ ಮಕ್ಕಳೇ ಪೂರ ಲೇಟ್ ಬರ್ಪುಂಡು ಅವು ಅಂಚ ಮನ್ಪು ಇರತ್ತೆ ಅಕ್ಲೆ ಮಾತ್ರ ಬೇಗ ಬೇಗ ಯೋಗ ಬರ್ಪುಂಡು ಎಂಚೆಂಚು ದಾತೀರು ಯೋಗ ಬರ್ತನೆ ಎಡ್ಡೆ ಫಸ್ಟ್ ಎಂಕುಲು ಅವಳು ಫಸ್ಟ್ ಡೈಟ್ ನೆಟ್ ಏನು ಒಂದು ಪಾಡ್ದೆ ಎನ್ನ ಮೆಗ್ದಿನ ಬಾಲದೊಟ್ಟು ಮಾತ್ರ ಅಪ್ಪ ಕುಡೊಂಜಿಲ್ಲಡಿತ್ತ ಅಲ್ಪಲ ಒರ್ಮನೆ ಎಂಕುಲು ಅಲ್ಪನೆ ಕುಲ್ದುವ ಆಕ್ಲಿಗೆ ಬೇತಾಕ್ಲೆ ಕೊರ್ರೆಂಡು ಬಂಡದು ಲಕ್ಕಿನ ಎಂಕುಲು ನನಗೆ ಗೊತ್ತಜ್ಜಿ ಮುಲ್ಪ ಎಂಗ್ಲೆ ಬೇಕಾ ಈ ಫ್ಲ್ಯಾಟ್ ಕುಲ್ಲರ್ ಇಷ್ಟಲ್ಲಿ ಇಜ್ಜಿ ಎಂಗ್ಲೆ ಸುರತ್ಕಲ್ ಒಂದು ಸ್ವಲ್ಪ ಲೈಕ್ ಕೊರ್ಮೆ ಬಜ್ಜಿ ಇರು ಅಲ್ಪ ಬಜ್ಜಿ ಕಂಡಿ ಅಲ್ಲ ಬರ್ಸಿಜ್ಜಿ ಬೇ ಅಂದಂದು ಕವಿತನ್ ಲೆಪ್ಪಿ
ಕವಿತಾ ಇನಿ ಬಿಸಿ ಇಲ್ಲಲ್ಲ ಅಂದು ಆಗಲ್ಲ ಮೂಡೆ ಒಂದುಂಡಿಗೆ ಅಲ್ಲಿ ನೆಟ್ ಮೂಡೆ ಮಂತಂದಿಲ್ಲ ಅದಾದನ ಬರ್ಪೆ ಬಂಡಲ್ಲ ಚಾರ್ಜ್ ಇದು ಬಕ್ಕೆ ಚಿಕ್ಕಮ್ಮನ ಮಗಳು ಬೈದಲ್ಲ ಡಿ ಗಂಜನ ಅಂದು ಪೇಮೆಂಟ್ ಬೇಗ ಬರೋಡುಂದಾ ಬರಡು ಅಕ್ಕಾಗ ಇಲ್ಲ ಐನಿತ್ತು ಬೇಗ ಆಪುಂಡೋಕೆ ಮಾತೆರೆಗ್ಲ ಆರು ಒನಸು ಕೊರ್ಪೇರು ಇಲ್ಲದಕ್ಕೆ ಇಲ್ಲೋಕೆಲ್ಗ ಖಂಡಿತ ಬಲೆ ಅಲ್ಲೆಪ್ಪ ಬೊಕ್ಕ ವಿಶೇಷ ಪನೋಡಿ ಸಚ್ಚು ಅತೆ ಸಚ್ಚುನ್ ಬೇಗ ಲೆಪ್ಪೊಡಿಯಾನ್ ಏಪ ಬರ್ಪುನಿ ಸಚ್ಚುನ್ ಬೇಗ ಲೆಪ್ಪುನು ಅಲ್ಲ ಸಚ್ಚಿ ಏರ್ನ ಡಿ ಪಿ ಬ್ಯಾಡ್ನಿ ತೂಲೆ ಒಂಚೂರು ಬೂರ್ಮಂಡೆ ದಾದೆಕ್ ಹೊರಸರೆಗ ಅಂದಡಿ ತೋಡ ಸೊರಸರೆಗ ಸಚ್ಚು ಸೋಕುಲೆ ಡಿ ಪಿ ಏರೆಗೆ ಆ ಮಂಡದಲ್ಲಿ ನಿಂದನೇನಾ ಸತ್ಯ ಇಲ್ಲೇ ಕಿಲ್ಗೆ ಬರ್ಕ ಏನ್ ಲೆಪ್ಪು ಇಲ್ಲ ಆವಾಡು ಲೆಪ್ಪ ಶೋಭಾ ತೆಲ್ಪುದ್ದಲಗೆ ಅದು ಶೋಭಾ ಸಚ್ಚುವ ಥ್ಯಾಂಕ್ ಯು ಅಭಿಮಾನ ಮನಸ್ಸಲ್ಲಿ ಇರಲಿ ಅಂದಿ ಎನ್ನನೆ ಅತ್ತು ಅವು ಏರ್ ನನ್ನ ಫೋಟೋ ಬಾರ್ದಿನ ಮಾರ ಎನ್ನನೆ ಬಂದು ಬಾಡ್ನು ಮಂಡೆ ಮಾತೆರ್ಲ ಅಕ್ಕನ ಇಲ್ಲಕ್ಕೆ ಬರೋಡು ಆಯ್ನಾತ್ ಬೇಗ ಗುಡ್ ನ್ಯೂಸ್ ಇಲ್ಲದ ಇಲ್ಲೋ ಕೇಳ್ದ ಕೊರ್ಪ ಆವು ಸಹ ಪ್ರವೀಣ್ ನಿನ್ನ ಬಾಯ್ದ ನೆಟ್ಟನಲ್ಲ ಆವಾಡು ತಪ್ಪಲೆ ಮಂಡೆನಾ ಬೂರ್ ಮಂಡೆ ಯಾನಿಗೆ ಸತ್ಯ ಪಟ್ಟ ನಂಬುಜಾರು ಸೀಟಿ ದಾಖಲು ಇಲ್ಲು ಮಲ್ತು ಇಲ್ಲು ಮಲ್ತು ಮಾರ್ವೇರು ಅಂದು ಸುಮಾರು ಜನ ಇಲ್ಲು ಮಲ್ತು ಮಾರೊಂದಿಲ್ಲೇರು ಯಾರ್ಮಿ ಅವು ಏರಿ ಸಚಿನ್ ಬೋರ್ ಮಂಡೆನಾ ಅತ್ತು ಮಾರ ಸಚಿನ್ ಎಂಚ ಉಪ್ಪೇರು ಬಂದು ಯಾನ್ ಎನ್ನದಿತ್ತೆ ಮಾರ ಎಂಚ ಉಪ್ಪೇರು ಬಂಡದು ಇದು ಪ್ರಾಯ ಅದು ಮದುವೆ ಆತಿಲ್ಲ ಹಾಕೊಂಡು ಪರಬಾಗ ಆಯ್ ರಾಜೇಶ್ ಓ ಮರ್ಮಯ್ಯ ಮುರನಿ ಎಂಕ್ ದಿಕ್ಕನಾಗ ಎಲ್ಲಿ ಇತ್ತ ತಪ್ಪಲ್ಲ ಪಿಕ್ಕಾತದು ತಪ್ಪಲ್ಲ ಆಯ್ ಆಯ್ ರಾಜೇಶ್ ಸಿಟಿ ಲಂಚ್ ಹೋಮ್ ಗೊತ್ತು ನಿಂಗೆ ಹೋಟೆಲ್ ಅದೇ ಪ್ರವೀಣನ್ನೇ ದೀಪಿ ಪಾಡ್ನೇಕ್ ಈ ಜನ ಪಾಡಿ ನಂದು ದೇರು ಚಿನ್ಮಯ ಬಿಸ್ನೆಸ್ ಪ್ರೊಸೆಸಿಂಗ್ ಔಟ್ಸೈಟಿಂಗ್ ಸರ್ವಿಸ್ ಹಾಯ್ ಸಿಸ್ಟರ್ ಭಾರತಿ ಅಕ್ಕ ಕಾಸು ಭಾರತಿ ಅಕ್ಕ ಕಾಸು ಪಾತ ಬೋತಾರೆ ಈಗ ಮಂಡಗಿಸಿನ ಮರ್ಲಿ ಹಲೋ ಗಾಯ್ಸ್ ಅಲ್ಲೇ ಮುಲ್ತುಲೆ ಬರ್ತೇನೆ ಹಲೋ ಗಾಯ್ಸ್ ಬನ್ನಿ ಮುರನೇ ಆತ ನಮ್ಮ ತಿಕ್ಕಿ ನೀವು ಬರ್ರು ಚಿಲ್ ಮೂಲು ಕಾಜ ತುಳನಿ ಎನ್ನ ಪ್ರೊಫೈಲ್ಡ್ ಈರು ಪ್ರೊಫೈಲ್ ತುದುಪಲ್ಲೆ ಜಚ್ಚಂದು ಯಾನ ಸೋಕು ತೋಜನ ಬುರ್ಚ ಸೋಕು ತೋಜನ ಮಾ ರೆಡ್ ಅಂಡ್ ಓಕೆ ಇಂಜರ್ ಹೂವಿನ ಕೇನು ನೀ ಶೋಭಾ ಎನ್ನ ಡೀಪ್ ಚೇಂಜ್ ತುಯ್ಯರು ಮಾತೆರ್ಲ ಸೋಕುಂಡಿ ಸಿಟಿ ಲಂಚ್ ಹೋಮ್ದ ಸಿಟಿ ರಿಯಲ್ ಎಸ್ಟೇಟ್ ಉಂಡು ಅಕುಲು ಸುರತ್ ಕಲ್ಡು ಎಡ್ಡೆ ಇಲ್ಲು ಮಲ್ತು ಕೊರ್ಪೇರು ಅಂದ ಅಕುಲು ಎಡ್ಡೆ ಉಲ್ಲು ಮಲ್ತು ಕೊರ್ಪೇರೆ ನಮ್ಮ ಅಕ್ಲೆ ಕೊರೋಡೆ ಅಂದು ಕೊರ್ಪೇರು ಪಲ್ನೆ ಹೆಲೋ ಗಾಯ್ಸ್
చేయించిన బోర్మండే మారాయ ఏరు తూపిన అమ్మోనేను ఆయన కాసుని సచ్చిన కాసుని ఆ పతం బల్తి నీకు మంಡೆ గీసినిಗೆ ಓ ತಪ್ಪಲೆ ಬನ್ನಲೆವು ಎಲ್ಲ ದೊಂಬಿತ್ತಿನ ಅವರ ಉಂತುಗವ కొంచెం దొమ్ముడు ఉంతుల నా ఆమ్లెట్ ಒಂಜಿ మంది తూపాను కాయండు తూక నాన్ స్టిక్ కావాలి రాజేష్కి నమస్తే పనుంది థ్యాంక్ యూ అంచ పనొచ్చి బులిపోయాను తిరుపతి పోతారా ఎన్న డీపీ పని వల్ల అది మాలశిరనా ఏరునా అత్త శోభ అవి బులిపోయి అని చెప్పండ ఈ ప్రవీణ్ ఏతి డీపీ చేంజ్ మనపా ಏತ್ ಚೇಂಜ್ ಮನ್ಪ ಸಚಿನ್ ಶೋಭಕ್ಕ ಡೀಪಿಡ್ ಮಾಲಿಪ್ಪೋನಾಗನೆ ಡೀಪಿಡ್ ಮಾಲುಂಡೈಟ್ ಶೋಭ పొర్లతాక అంద శోభ పొర్లు షోకులేరు ఇంక మీరు తూచిరు మారే సచిన్ ఇంక తప్పు చేయించలేరు ఇజ్జి పుట్టినగానే ఖాళీ పంట ಎಡ್ಡೈಜ ತರಕ್ಕೆ ಎಣ್ಣೆ ಪಾಡೊಂದು ಇಜ್ಜಿ ತರಕ್ಕೆ ಮೀಯೊಡೊಂದು ಇಜ್ಜಿ ಅಂಚಲ ಮೀಯೊಡಿತ್ತಿನ ಕುಜ್ಜ ಒಂದು ಚಂಡಿ ಕುಂಟು ಮಂತದು ಮಂಡೆ ಒರೆಸ ನಾಡು ಯಾನ್ ಪೊರ್ಲಿಗೆ ಶೋಭಾ ಪೊರ್ಲು ಶೋಭಾ ಇರೇನು ತೂಲೆಕ್ಕ ಉಂಡುಗೆ ಕಾಸು ಒರಿಂಡು ಬೊಕ ಕುಂಟುಡು వచ్చినాడు సచిన్ అరవింద్ బోలర్ ఫాదినక్క ఏ అరవింద్ బోలర్ నానా ಮಂಗಿ ಒಂಜಿ ಚೊಮ್ಮು ನೀರು ಯಾವುದು ಇಂಕ್ ಮೀಯರೆಗ ಸೊಬ್ಬಕ್ಕ ಪೊರ್ಲತೆ ಅಂದ ಮರ ಸೋವುಗ ಪೊರ್ಲು ಕಕ್ಕೆ ಪದ ಜಾತ್ರೆ ಬೈದರ ಅತ್ತಿ ಅವು ಯಾನಿ ಅರವಿಂದ್ ಬೋಳಾರ ಶೋಭಾ ವನಿತಾ ಮುಲ್ತಲೆ ಸಚಿನ್ ಗೋರ್ಮಂಡೆಗೆ ಓಕೆ ಬಾಯ್ ಬಾಯ್ ವನಿತಾ ಬಾಯ್ చెప్పునే వనిత ಬರ್ಪ ಜಾತ್ರೆ ಬರ್ಪೆರಿಗೆ ಅಂದಿಯೇ ಶೋಭಕ್ಕ ಪೊರ್ಲಿಯೇ ಬಾರಿ ಪೊರ್ಲು ಮಾರೆ ಬೋಳರ ನಿಜನಾ ಇಂಕ ಅವು ಇಲ್ಲೇ ತೋಜುಂಡೈಟ್ ಕಕ್ಕೆ ಪದ ಬರ್ಪೆ ವರ್ಷಲ ಕಕ್ಕೆ ಗಿಡ ಪೆರೆ ಬರ್ಪುನ ಕಕ್ಕೆ ಪದಗು ಎಗ್ ಕಣ್ಣು ಮುಟ್ಟೊರ್ಚ್ ಸೋಬಕ್ಕ ಈಶ್ವರ ಈ ಲೆಕ್ಕ ಪೊರ್ಲು ಅರವಿಂದ್ ಬೋಳಾರ ಮಂಗಿ ಮಾತೆಲ್ಲ ವಾಡುವಿರ ದಾಯನಲ್ಲ ಒಂಜಿಪ್ಪಡು ಬಂದು ಅತ್ತ ಮಾರ ಅರವಿಂದ್ ಬೋಳಾರ ಅತ್ತ ನಾನ ಬತ್ತದೆಂಗಲ ಪಾತೆರು ನೀ ಅರೆ ಮಂಡೆ ಬೆಚ್ಚಾವು ಇದ ಬೋರ್ ಮಂಡೆ ಬನ್ನ ಇಜ್ಜಿ ಯಾನೆವು ಈ ಮಂಡೆ ನಿನ್ನ ಯಾನಿ ಫಿಲ್ಮ್ ಆಕ್ಟರ್ ನಕಲ್ಲ ಫೋಟೋ ಪಾಡ್ನ ಯಾಲ್ನ ಪಿಚ್ ಅವೇ ಅಪೆ ಅರವಿಂದ್ ಬೋಳಾರ್ ಅಂತೆ ಕುಸಲ್ ಆರು ಪಾತೆನ ಗಮ್ಮತ್ತು ಸು ಅಂದಂದು ಬೇಜಾರಾತು ಬುಲ್ತೊಂದುಲ್ಲೆ ಬೇಜಾರಾತನ್ಗೆ ಬುಲ್ತೊಂದುಲ್ಲೆ ಓಕೆ ಬುಲಿಪ್ಲ ಇಜ್ಜಿ ಬೇಲೆ ಉಂಡತೆ ಓ ಅಂದ ಎಲ್ಲಿಗೆ ಮಾತ ಅಡಿಯ ಉಡತೆ ವನಿತಾ ಬೇಜಾರಿ ಕವಿತಗೂ ರಡ್ಡು ಬುಡೋಡು ಅಲ್ಲಿ ರಡ್ಡು ಬುಡೋಡು ಇಜ್ಜಿನ ಅಲ್ಲಿ ಎಲ್ಲ ಬರ್ಪಲ್ಲತ್ತ ಬುಡ್ಪ್ಯಾನ್ ಜಯದೇವ ಬತ್ತೇರು ಜಯದೇವ ಹಾಯ್ ಮೂಡೆ ಅತೆ ಮೂಡೆ ಪುಲ್ಲಕ್ಲೆಗ್ ಮಲ್ಪರೆ ಆತುಜ ಅಕಲ ಮೂಡೆ ಆವೊಂದುಂಡು ಇನಿ ಕಾಂಡೆ ಕಡೆದಿತ್ತಿರಿಗೆ ಬೈಯಾಗ ಕಾಂಡೆಗ್ ಲಾಪುಂಡತ ಆಯ್ಕೆ ನಿನ್ನೆಲ್ಲ ಕೊಡ್ಲ ರಡ್ಡು ಬುಡ್ಪೆ ಅಲ್ಲಿದು ಒಟ್ಟಿಗೆ ಮೂಜಿ ಬುಡ್ಪೆ ತಿರ್ಗದು ಒಂಜೆ ಸುಟ್ಟಾಗ ದೀಪಿನಿ ರಟ್ಟೋಡಾಲ ಅವಳು ಗಂಟೆತ್ತು ಮಾರ ಅತ್ತೇನಾ ಅಶ್ವತ್ಥರ್ಮ ಸಬ್ಸ್ಕ್ರೈಬರ್ ಅಂದ ನನ್ನ ಚಾನೆಲ್ ಶುರು ಮನ್ಪ ಹೆಂಗ್ ಸಪೋರ್ಟ್ ಮನ್ಪ
ವಾಸನೆ ಬರುಗೆ ವಾಸನೆ ಬರ್ಪುಜಿ ಏರುಂದೆ ಗೊತ್ತಿಜಿ ಕೊಡ್ತೀನಿ ಸಬ್ ಅವು ಇತ್ತೆಲ್ಲ ಇಟ್ಟು ಬರ್ಪರತ್ತ ಲೈವ್ ಬಂದಾಗ ತೂಪೇರು ಪಿರೋ ಕೊರಡು ಬಂದು ಸಬ್ ಮನ್ಪೇರು ನಾನು ಆಂಡತ್ತ ಎಂತೂ ಸಬ್ ಆಂಡತ್ತ ಚಾನಲ್ ಸ್ಟಾರ್ಟ್ ಮನ್ಪುಲ ಚಾನಲ್ ಸ್ಟಾರ್ಟ್ ಮನ್ಪು ಚಾನಲ್ ಮಲ್ತಂಡ ಕಂಡನಿ ಗಿಡ ಪೇರು ಕಂಡನೆ ನಾನೇ ಪಾಡು ಸೋಬಕ್ಕ ಎರ್ನೆಲ್ಲ ಸುರು ಆಂಡ ಚಾನಲ್ ಇರ್ನಲ್ಲ ನಾನು ಆರ್ನಲ್ಲ ಸುರುವೆ ನನ್ನ ಕಾಸೆ ಕಾಸು ನನಗೆನ್ಪುನೆ ಎಂಕುಲ್ ಕುಲೊಂದು ಕೋಡೆ ಮಾತ ಓಲ್ಬೋದಿತ್ತೀನಿ ಓಕೆ ಗುಡ್ ನೈಟ್ ಆಲ್ ದಾನೆ ಪೂಪಿನ ಪ್ರವೀಣ್ ಅರ್ನ ಚಾನಲ್ ಉಂಡು ವಿಡಿಯೋಗ್ರಾಫಿದ ಅಂದ ಇಂಚ ಇಂಕ್ ಸಬ್ಸ್ಕ್ರೈಬ್ ಆಪುಂಡು ದಾನೆ ಅವಂದು ಒಂದು ಉಂಡತ ಲೇಟ್ ಆಂಡ್ ಬಾಯ್ ಪ್ರವೀಣ ಬರ್ಸಗ್ ಪೂಪುನ ಪ್ರವೀಣಣ್ಣ ಪೋಡ್ಚಿ ಆಜ ಉಂಡು ಮೊನ್ನೆ ಅಚ್ಚುಗಳು ಅಂಚೆನ ಆಜ ಪಾಡ್ದು ಉಂತದೇಲೇನು ಈಗ ಬರ್ಚಿ ಬರ್ಚಾ ಉಪ್ಪಡ್ ಲಾಸ್ಟ್ಗೆ ಅಕ್ಕಲ ಯಾಲ 2 ಜನ ಓರಿಪಿನ್ ಲಾಸ್ಟ್ ಏಪಲ್ ಅಂಚೆನೆ ಮಾತ ಪೋಪುನು ಚೌತಿ ಆತ ಅಂಚ ಅಲ್ಪ ಲೈಟ್ ಪೂರ ಅಲ್ಪ ದೀತೆರತ ತೋಜುನಾ ತೋಜುನ ಶೋಭಾ ಕುಲ್ದಿನ ಅವಲ್ಲಿ ತೋಜು ನಿಂಗಲೆ ನೀನಂದೋಸ್ಪೇರ ಗಣಪತಿ ತೋಜುನದ ಅತೆ ಜನಸಾಗರಲ್ಲ ಇವರು ಚಾ ಉಂಡು ಸಚಿನ್ನ ಇಲ್ಲಡು ಯಾನ್ ಒಂಜಿ ಅರವಿಂದ್ ಬೋಳರ್ ಅಟ್ಟಿಗೆ ಆಕ್ಟ್ ಮಂದೆ ಇತ್ತೆ ಅರವಿಂದ್ ಬೋಳರ್ನ ಫೋಟೋ ಬಾರ್ದದ ಸಚಿನ್ ಅರೊಟ್ಟು ಆಕ್ಟ್ ಮಂದೆ ತತ್ತದ ಮೀನು ಅವು ಹತ್ತತ ಮಾರೆ ಬೋರ್ ಮಂಡನೆ ಫೋಟೋ ಬಾರ್ದು ಕವಿತಕ್ಕಾಗು ದಾನೆ ಇನಿ ಸೂತಕ ಬರೆಯರಿದಾನೆ ಅಂದು ಅಲ್ಲಿ ಬರ್ಪುಜಲ್ ಅಲ್ಲಿ ಮೂಡೆ ಮಂತಂದುಲ್ಲ ಅಲ್ಲಿಗೆ ಚಟ್ಟಂಬಡಿ ಉಂಡಗೆ ಚಟ್ಟಂಬಡಿ ಆಟ ಬೋಲೆ ಆಂಡ್ ರೆಡ್ಡಿ ಚಟ್ಟಂಬಡಿ ಆಟ ಬೋಡ ಮಾತ್ರ ಕೊರ್ಪಿನ್ ಮುಲ್ಪ ಕೊರ್ಪುಜೆ ಸಚಿನ್ ಚಟ್ಟಂಬಡಿ ಉಂಡ್ಗೆ ಆಟ ಬೋಡ ಹೇಗೆ ಬಾಯಂಗ ಉಂಡು ಸಚಿನ್ ಇಲ್ಲ ಚಾ ಉಂಡು ಚಾಲ ಚಟಮಟಲ್ ಕೇಶವೇರ್ ಪೋಯಿರೆ ಕಡೆ ಬತ್ತೇನಾ ಎಂಗ್ಲೇ 10 ಗಂಟೆ ಇಡಿಗೆ ಎತ್ತಿ ಹೇಳಾರ ಇಡಿಗೆ ಬರ್ಪುಂಡ ಚೀಪ ಆಯ್ತನ ಪೋ ಬಜ್ಜು ಕಾಸು ಹಾಗಾಯ್ತಬ್ಬಾ ಪತ್ತರದೆ ಇರಿಗೆ 7:30 ಇರಿಗೆ 7 ಎಂಕ್ಲೆ 10 ಗಂಟೆ खास मस्त कोरले ಏರೆಗ್ ಅಕ್ಲೆ ಬಡಾಂಡಿಗೆ ಐಕ್ ಪಿಜ್ಜಾ ಕನ ಬಂಡದು ಪುಯ್ನಿ
ಐಕ್ ಕಾಸುಂಡಕೇನಿ ಮಂಡೆ ಬರಬಹುದು ಕೋಡದ ತರ ಬ್ರಷ್ ಮೂಡೆ ಕಟ್ಟು ಪಡತೆ ಕೂಡ ಬಾ ಆ ಅಂದ ಅಂದು ಬೋರ್ ಆಪುಂಡತೆ ಬಸ್ಸ ಬರೋದು ಉನ್ನಟೆ ಅಂಚ ಇರ್ ಲೈಕ್ ಕೊರಿಯಾರಾ ಇರ್ ಪಾಡ್ನೆಕ್ ಒಂದು ಮಂತೆರಾ ರೀಪ್ಲೇ ಮಂದೇರಾ ಅಭಿ ಇತ್ತೆ ಬಿಸಿ ಅತ್ತೆ ಮೂಲು ಊದ ಒಂದುಂಡಿಗೆ ರೇಟೆ ಪಿಜ್ಜಾ ಬರ್ಗರ್ ಪೂರ ಕನಲೆ ಇಜ್ಜಿ ಒಂಜಿ ₹150 ₹150 ಒಂಜಿ ಸ್ಕೈ ಬನ್ ಅಶೋಕ್ ವಿ ದಾದೆಗೆ ಮಲ್ಲ ಪಿಜ್ಜಾ ಕನ್ನಡಿ ಇಜ್ಜಿ ಎಲ್ಲಿಯ 4 ಜನ ನಾಳೆತ ಬರ್ಸ ಬನ್ನಾಗ ಬೋಲತಿ ನೋಡಿ ಸಾಂತಾನಿ ಅಂದಿಯೇ ಸಾಂತಾನಿ ಬನ್ನಾಗ ಆಸೆ ಶೋಭನ ಬಾಲ ಲಕ್ಕನ ಅಂದು ಪಾಪ ಗುಜ್ಜದಪ್ಪಲನ ಅವನ್ ಕಾಲಿತೆ ಒನಸು ಗೊತ್ತಾವ ಗುಜ್ಜದಪ್ಪಲ ಕಾಲಿ ದಿಂಪುನ ಶೋಗಾಪು ಲಾಯ್ಕ ಹಾಪುಂಡು ಕಾಲಿ ತಿನ್ನರೆ ಅಂದ ನಾನು ತಿಂತೆ ನಿಜ ನಾನು ಖಾರ ಹಪ್ಪಳ ಚಪ್ಪೆ ಹಪ್ಪಳ ಮಾತ್ರ ತಿಂತೆ ಗುಜ್ಜದ ಹಪ್ಪಳ ಗೊತ್ತಿಜ್ಜೆ ಇಂಕ್ ತಿಂತೆ ನಾನು ಯಾನು ಅಬಿದಾಲ ಬಂಡೇರೆ ಬೊಕ್ಕ ಥ್ಯಾಂಕ್ಸ್ ಬಂಡೇರ ಬಾಬಾರ್ ಬಿಸಿ ಇಲ್ಲೇರ ಅಂದಿ ಅಕಲ್ಲ ಊದ ಒಂದೊಂದು ಎಲ್ಲ ಆಯ್ತು ಪಿಲಿಯಕ್ಲೆ ಒನಸು ಗುಜ್ಜ ಹಪ್ಪಳ ಅತ್ತಿ ತಿನ್ನರೆಗೆ ಅಂದು ನಾನು ಮುರನಿ ಕಂದೆ ಬನ್ನಾಗ ಓ ಅಲ್ತದೆ ಅಲ್ಲ ಪಂತೇರ ಅಭಿ ಅಂದೆ ಅಂಚ ಡೊನೇಷನ್ ಮಂತಾರೈತೆ ಥ್ಯಾಂಕ್ಸ್ ಇರೇಗವೆ ಆ ಪನ್ನೇಕ್ ನಾನು ತಮಾಷೆ ಬನ್ನಿ ಆಂಡ ಬೊಕ್ಕ ರಿಯಲ್ ಮಲ್ಲಿಜ್ಜಿ ಉಪ್ಪಾಡ್ ನಮ್ಮ ಮಕ್ಕಳು ಅದೇ ನಮ್ಮ ಊರ್ದಾಗಲೇ ಉಪಕಾರ ಮಂತಿನ ಬೊಕ್ಕ ಏರಿಗತೆ ಮಂತು ಶೋಭಾ ಪೋಯಿನ ಅಂಚನ ಬಾಯ್ ಗುಡ್ ನೈಟ್ ಅವ ಅಂತ ಮಲ್ಲಿಜ್ಜಿ ನಮ್ಮ ಕೊರೊಂದು ಉಪ್ಪ ಜಾವು ಏರೆಗೆ ಬನ್ನಿ ಅನ್ ಕೊರೊಂದು ಉಪ್ಪ ಥ್ಯಾಂಕ್ಸ್ ಉಂದು ಏನಾದ್ರು ಎನ್ನ ಕಟ್ಟಿರ್ಲಿ ಏರೆಗೆ ಥ್ಯಾಂಕ್ಸ್ ಅವೇ ಆಯ್ತದ ನನಗೆ ಅವನು ಬುಡ್ಪಾಯರಂಗೆ ಏತು ಪುರ್ತು ಮೇನಿಕ್ ಆವಿಯೇ ಆವಿಯ ಅನ್ನು ಐ ಮೀನ್ ಏನು ಹೆಣ್ಣು ಮನ್ಪಡೆ ಇತ್ತ ಜೋರು ತರ ಕೋಡೆ ಹುಷಾರಿತ್ತಿಜ್ಜಿ ತರಬೇನೆ ಜಾಸ್ತಿಗಳು ಇಂಚೆನೆ ಪಿನ್ ಚೌತಿ ಜೋರು ಉಂಡೆ ಉಂಡಿ ಚೌತಿ ಉಂಡು ಮಂತ್ ಅಲ್ಪ ಏನು ತೋಚ್ಪಾಯ್ತು ಎರೆಗೆ
ಅಲ್ಪ ಎಲ್ಲ ಗಣಪತಿ ಲಕ್ಕರೆಲ್ಲ ಅಂದೆ ರೆಸ್ಟ್ ಮಲ್ಪಲೆ ಟೇಕ್ ಕೇರ್ ಓಕೆ ಬಾಯ್ ಅಂದು ಕೊಡು ಹುಷಾರಿತ್ತು ತರಬೇನೆ ಎಂಕ್ ಬಾ ಒಂಜಿ ಥರ ಆಯ್ತು ನೀವು ಆಂಡು ಮತ್ತೆ ಓಕೆ ಆವಿ ಅಂಚನ ಸರಿ ಆವಿ ಪಪ್ಪ ತಿರುಪುಜೀರ ಎಲ್ಲ ದಾದಾ ಬಾ ಯಾನ್ಲ ಲೇಟ್ ಆಪುಂಡು ಬನ್ನಾಗ ಡ್ಯೂಟಿಡು ಅಂದೆ ಸರಿ ಆವಿ ಅವೆಲ್ಲ ಮನ್ಪುಲೆ ಓಕೆ ಮಾತಿರಿಗಳಂಜನ ಗುಡ್ ನೈಟ್ ಬಾಯ್ ಎಲ್ಲದೂ ಕಾಂಡ ವ್ಲಾಗ್ ಮನ್ಪೆ ಬೊಕ ಲೈವ್ ತೋಚ್ಪವೆ ಅನ್ ಗಣಪತಿನ ತೂಲೆ ಅದೇ ಈಗ ಒಂಜಿ ಕೈ ಮುಗಿಲ ಎಲ್ಲ ಓಕೆ ಬಾಯ್ ಗುಡ್ ನೈಟ್